ನಾಗರಾಜ್ ಶ್ಯಾಮ್ಲ ಅವ್ರು ಬಂದರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ, ಲೈಕ್ ಅಂತ ಹೇಳ್ತಾರೆ. ಥ್ಯಾಂಕ್ ಯು. ಸುಜಾತ ಕನ್ನಡ ಬ್ಲಾಗ್ಸ್ ಅವ್ರು ಬಂದು ಹಾಯ್ ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ತುಂಬ ಧನ್ಯವಾದಗಳು ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಸುಜಾತ ಅವರೇ, ಥ್ಯಾಂಕ್ ಯು. ನಿಮಗೆ ಎಲ್ಲ ವೀಡಿಯೋಗೂ ಕಮೆಂಟ್ ಹಾಕ್ತೀರಾ, ಅದಕ್ಕೆ ನಿಮ್ಮ ವೀಡಿಯೋ ನೋಡ್ತೇನೆ ಸುಜಾತ ಅವರೇ, ಹಾಗೆ ನೋಡಿ ಕಮೆಂಟ್ ಹಾಕ್ತೇನೆ. ತುಂಬ ಚೆನ್ನಾಗಿ ಹಾಡ್ತೀರಾ ನೀವು ಸುಜಾತ ಅವರೇ. ನನಗೆ ಸಪೋರ್ಟ್ ಮಾಡಿ, ನಾನು ಕೂಡ ನಿಮ್ಮ ವಿಡಿಯೋ ನೋಡ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ ಸುಜಾತ ಅವರ. ಓಕೆ ಸುಜಾತ ಸಿಸ್, ನೀವು ಕೂಡ ವಿಡಿಯೋ ನೋಡಿ, ನಾನು ಕೂಡ ವಿಡಿಯೋ ನೋಡ್ತೇನೆ, ಸಪೋರ್ಟ್ ಮಾಡ್ತೇನೆ. ಇನಿ ಬೇಗ ಬರ್ತಾರೆ ಲೈವ್ ಗತ್ತೆ ಅಂದ್ರೆ ರಂಜಿತ್, ಬೇಗ ಬರ್ತೇನೆ, ಬೇಗ ಎಂಡ್ ಮಲ್ಪುಗನ್. ಥ್ಯಾಂಕ್ ಯು ಅಂತ ಹೇಳ್ತಾ ಇದ್ದಾರೆ. ಇತ್ತೆ ಬತ್ತೆ ಎನ್ನ ಮೆಗ್ಗೆ ನಮಗೆ ಬಾಳೆ ಬೈದೆ ಇಡೀ ಬಲಿಪ್ವಿ ಇತ್ತೆ 1 ನಿಮಿಷ ಬರ್ಪೆ.
ಸಂಗೀತಕ್ಕ ನಾನು ಕನ್ನಡ ಮಾರಾಯರೆ. ಓ ಹೌದೌದು, ಗೊತ್ತಾಯ್ತು. ಬಕ್ಕ ಎಂಚ ಉಲ್ಲಾರ ಸುಜಾತ ಶೆಟ್ರೆ ಬನೊಂದುಲ್ಲೇರು. ಸಂಗೀತಕ್ಕ ಏರು ದೂರದಾರೆ ನನಗೆ ಯಾರು ಆಸರೆ. ಎಂತ ಅಂಜಿತ್ತು. ಹೌದು ಶೆಟ್ರೆ ಎಂದು ಮನದುಲ್ಲೇರು. ಹೌದಾ ಶೆಟ್ರೆ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ರಂಜಿತ್ ಅಂತ ಹೇಳ್ತಾ ಇದ್ದಾರೆ ಸುಜಾತ ಅವರು. ಸುಜಾತ ಪುತ್ತೂರು ಅಲ್ವಾ ನಿಮ್ದು ಅಂತ ಕೇಳ್ತಾರೆ. ರಂಜಿತ್ ಅವ್ರದ್ದು ಪುತ್ತೂರಾ? ನಂದು ಸುರತ್ಕಲ್. ಸುಜಾತ ಅವರೇ ನಂದು ಸುರತ್ಕಲ್. ಮತ್ತೆ ರಂಜಿತ್ ಅವರದು ಕಾರ್ಕಳ. ರಂಜಿತ್ ಅವರು ಹೋದ್ರಾ? ಸುಜಾತ ಸಿಸು ಹೋದ್ರಾ? ಮತ್ತೆ ಯಾರಿದ್ದಾರೆ ಐಡಲ್ಲಿ ಅಲ್ಲಿ? ಶೆಟ್ರಿ ಇಲ್ಲದ ಬಾಳಿನಲ್ಲಿ ಹೊಸ ಬೆಳಕನ್ನು ಹುಡುಕುವ ಒಬ್ಬ ಒಳ್ಳೆ ಹುಡುಗನು ನಾನಿಲ್ಲಿ ಅಂತ ಹೇಳ್ತಾ ಇದ್ದಾರೆ ರಂಜಿತ್ ಅವರು. ಸುಜಾತ ಇದ್ದೀರಾ? ನಂದು ಕಾರ್ಕಳ. ರಂಜಿತ್ ಅವ್ರದ್ದು ಕಾರ್ಕಳ. ನಂದು ಸುರತ್ಕಲ್. ಸುಜಾತ ಅವರು ಇದ್ದೀರಾ? ಪೋಯಿರಾ ಅಂದು ಸುಜಾತ ಬಕ್ಕ ರಂಜಿತ್ ವನಸಾಂಡೆ ದಾದ ಸ್ಪೆಷಲ್ ತಿಂದಾರು ವನಸ್ಗು. ಇದ್ರೆ ಕಮೆಂಟ್ ಮಾಡಿ, ಮೆಸೇಜ್ ಮಾಡಿ, ಲೈಕ್ ಮಾಡಿ. Vitamin C+E Radiant Glow.
ಇವತ್ತು ಮ್ಯಾಚ್ ಇಲ್ಲ ಆಯಿತಾ, ನಾಳೆ ಫೈನಲ್ ಇದೆ, ಎಲ್ಲರೂ ಪ್ರಾಕ್ಟೀಸ್ಗೆ ಬರಬೇಕು. ಆಯಿತು ಆಯಿತು. ಎಲ್ಲತೆ ಫೈನಲ್ ಪ್ರಾಕ್ಟೀಸ್ ಮಲ್ಪಲಿ ಸರಿಟ್ಟು ಕೊತ್ತಲಿಗೆನೆ ಪತ ಪೋಡದು ಬ್ಯಾಟ್ ತುಂಡಾತ್ರತೆ ಬುರನಿ ಪ್ರಾಕ್ಟೀಸ್ ಪೋನಾಗ ಒಡೆಬೋದಿತ್ತರಿ ರಂಜಿತ್ ಒಂತೆ ಕೊಟ್ಟು ಪತ್ತನೆ ಇಜ್ಜಿ ಸುಮಕ್ಕ ಖಾಲಿ ಫೀಲ್ಡಿಂಗ್ ಮಾತ್ರ, ಬ್ಯಾಟಿಂಗ್ ಬೌಲಿಂಗ್ ಇಲ್ಲ. ಅಯ್ಯೋ ದೇವ, ಸುಮಕ್ಕ ಓಲ್ಲೇರಿತ್ತೆ. ಸುಮಕ್ಕ ಲೈವ್ ಸ್ಟಾರ್ಟ್ ಆಗ್ತದೆ ಇಜ್ಜಾತೆ ನಾನು ಬನ್ನಿಬಿಟ್ಟು ಇತ್ತಜ್ಜಿ. ಇಜ್ಜಿ ಅಕ್ಕ ಸುಮಕ್ಕನ ಲೈವ್ ಇಜ್ಜಿನಿ ಮಲ್ಪೇರಿ ಯಾರು 5 ಗಂಟೆ ಹಂಚಿ ಮಲ್ಪೇರವ್ರ 5 ಗಂಟೆ 9 ಹಂಚಿ ಮಲ್ಪೇರು. ಶಾಲೆ ಸ್ಟಾರ್ಟ್ ಆತನತಿ ಇನ್ನಿದಿಂಚ ಶಾಲೆ ಸ್ಟಾರ್ಟ್ ಆತಿ. ಬಕ ರಂಜಿತ್ ದಾದ ವನಸ್ಗಿನಿ ಮಧ್ಯಾಹ್ನ ಅಕ್ಕ ಈರು ಓಪನಿಂಗ್ ಬುಡ್ಚಾವೆ ದಾಯಿಗೆ ಪಂಡ ಫೈನಲ್ ಡೀರೆಗ ಆ ಒಂದು ಸ್ಕೋರ್ ಮಲ್ಪರೆ ಸೇವ್ ಆಗಿ ಬರ್ಪೆ ಪಂತೆ ಈರ 6ನೇ ಕ್ರಮ ಕಡ್ಗೊಪ್ಪುಲೆ ಆವ ಈ ಗೋಲ್ ಹಾಪುಡು ರಂಜಿತ್ ಫಸ್ಟ್ ಅವಡಂದಿಚ್ಚಿ ಈರ್ಕು ಈರಿತ ಉಂದತೆ ಕ್ಯಾಪ್ಟನ್ ಅತೆ ಈರ್ ಪಲ್ಲಕ ಕೇರಡ ಆಪುಡೆ 6 ಆವಡ್ 10th ಆವಡ್ ಇಕುಲು ದೆತ್ತೊರಡೆ ಆಪುಡತೆ ರಂಜಿತ್ ಎಂಕಿಜಿನಲ್ಲ ರಂಜಿತ್ ಪನ್ಪೆ ಎಂಕ್ ಸತ್ಯ ಎಂಕ್ ರಂಡು ಮಲ್ಪೆರ ಆವಂದು ಬಿಲ್ಕುಲ್ ವನಸ್ ಆತುಂಡು ಅಕ್ಕ ಈರ್ನ ಎನ್ನ ಆತುಂಡು ದಾದಿ ಅವೇ ವನಸ್ ಆತುಂಡು ದಾದಿ ತಿನ್ನಿಯಾರು ವನಸ್ ಕೇನ್ಯಾನ್ ದಾದಿ ಸ್ಪೆಷಲ್ ಎನ್ನಾಂಡು ಎಂಕ್ ವಿನಿ ವೆಜ್ ಎಂಕಿನಿ ದಾಲ್ ಸಾರ್ಲ ಬದನೆ ಕರಿಲ ಕಿರಣ್ ಓಲೇರು ಕಿರಣ್ ಇಚ್ಚೇರಿಯೇ ಕಿರಣ್ ತೋಜ್ಜೇರು ಯಾನ್ ಕ್ಯಾಪ್ಟನ್ ಅಂದ ಅಕ್ಕ ಅಂದ ಆಯೆ ಗಂಭೀರ್ ಮಂಡೆ ತಿನ್ಪೆ ಯಾನ್ ಕ್ಯಾಪ್ಟನ್ ಬಂದ ಆಯಗೆ ನಂಚಿ ಏರು ನಾ ಅಯ್ಯೋ ದೇವ. ಅನ್ಶ್ಯಾಮ್ ಶೆಟ್ಟಿ ಅವರು ಬಂದ್ರೆ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಅನ್ಶ್ಯಾಮ್ ಅವರು, ವೆಲ್ಕಮ್ ಟು ಮೈ ಲೈವ್. ಓ ಸಾರಿ ಸಾರಿ, ನಾನು ನಿಮಗೆ ಸಾರಿ ಡಿಲೀಟ್ ಆಯಿತು ಮೆಸೇಜ್, ಇನ್ನೊಮ್ಮೆ ಹಾಕಿ ಆಯಿತಾ? ಸಾರಿ ಡಿಲೀಟ್ ಆಯ್ತು ಅದು ನನ್ನ ಕೈಯಿಂದ, ಸಾರಿ. ಸಾರಿ ಆಯ್ತಾ ಅನ್ಶ್ಯಾಮ್ ಅವ್ರು, ಸಾರಿ ಸಾರಿ. ಚಾ ಪರಿಯಾರೆ? ಹಾಂ ಚಾ ಪರಿಯೇ ಈರ್ ಪರಿಯಾರೆ ಚಾ ಇರ್ ತುಳು ಅತೆ ಎಂಕ್ ಕನ್ನಡ ನೀನ್ ತುಳು ತುಳು ಸರಿ ಸರಿ. ಯಾನೀರ ವೀಡಿಯೋ ತುಪ್ಪೈತೆ ತುಳು ತುಳು ಈರ್ ಚಾ ಪರಿಯಾರೆ ಯಾನ್ ಚಾ ಪರಿಯೇ
ಇಜ್ಜಿ ಇತ್ತೆ ವನಸ್ ಆಯ್ನಾತೆ ಅಂದೆ ಲೇಟ್ ಆಂಡೆ ವನಸ್ ಎನ್ನ ವನಸ್ 1 ಗಂಟೆಗೆ ಆತನಿ ಹೇಳ್ದಕ್ಕ 4 ಗಂಟೆ ಚಾ ಆಂಡಿಂಗಲ್ಲ ನೈಸ್ ಪನೊಂದುಲ್ಲೇರು ಥ್ಯಾಂಕ್ ಮಚ್ ಥ್ಯಾಂಕ್ ಯು. ನಮಕ್ 2:45 ಅಂದೆ ಮುಲ್ಪ ಇರು ಓಲುಪ್ಪುನು ಶೆಟ್ರೆ ಇರು ಓಲುಪ್ಪುನು ಅಕ್ಕ ಒಂಜಿ ವೇಳೆ ಸೂರ್ಯಕುಮಾರ್ ಯಾದವ್ ಬತ್ತಿಜಿರ ಸುಮ ಅಕ್ಕನ ಸೇರ್ಪಗತೆ ಟೀಮ್ಗ್ ನಮಕ್ ನೀರು ಕೊರ್ರೆ ಆಪುನು ಪಾಪಯೇ ಅಯ್ಯೋ ದೇವ ರಂಜಿತ್ ಲೈಕ್ ಕೊರಿ ಅಕ್ಕ. ಬಕ ದಾದೆ ವನಸ್ಸಿಗೆ ದಾದ ಮಲ್ದಿ ದಾದ ಸ್ಪೆಷಲ್ ಶೆಟ್ರೆ ವನಸ್ಸಿಗೆ ದಾದ ಸ್ಪೆಷಲ್. ಥ್ಯಾಂಕ್ ಯು ರಂಜಿತ್ ಲೈಕ್ ಕೊರ್ನೆ ಆವು ಎರೆಲ್ಲ ಸೇರ್ಪಾಗ ಒಟ್ರಾಸಿ ಟೀಮ್ ಇನ್ನಾಂಡು ಅಲ್ಲ ಸುಮಕ್ಕಡಿ ಕೇಳೋಣ ಅಪ್ಪಣತೆ ರಂಜಿತ್. ಓ ಬೈ ಅಕ್ಕ ಬೈಯಡ್ ಚಾಪಾರಿಯರೆ ಆ ಚಾಪಾರಿ ಎನ್ನ ಚಾ ಆತಂದು ವನಸ್ ಆತಂದು ನಮಕ್ ಕುಕ್ಕುದ ಕಜಿಪು ಅಂದೆ ಕುಕ್ಕುದ ಕಜಿಪೆ. ಹಾಯ್ ರಂಜಿತ್ ಎಂಚೋಲ್ಲರ್ಕೇನೊಂದುಲ್ಲೇರು ಮೂರು ಊರು ಡೋಲುಪ್ಪುನು ಶೆಟ್ರೇರು ಸುಮ ಅಕ್ಕ ಓಕೆ ಪಂತೆರಕ್ಕ ಅಂದ ನಮ್ಮ ಅವು ಬ್ಯಾಟ್ ಆಪುಜಿಗೆ ಕೊತ್ತಲಿಗೆದ ಬ್ಯಾಟ್ ಅವು ಕೊತ್ತಲಿಗೆದ ಅವು ಬ್ಯಾಟ್ ಪುರ ಎಗ್ಲಿಗೆ ಆಪುಣ ಮಾರ್ರೆ ಎಗ್ಲಿ ಜರ್ಪರ್ಲ ಅವದ ಆ ಬ್ಯಾಟ್ ಪುರ ಕೊತ್ತಲಿಗೆದ ಅನ್ನಲ್ಲ ಸಿಂಪಲ್ ಕನ್ಪೆಂತಿರತ್ತೆ ಕೊತ್ತಲಿಗೆದ ಬ್ಯಾಟ್ ಸಿಂಪಲ್ ಬಾಯ್ ಕನ್ಪೇರು ಕೊತ್ತಲಿಗೆದ ಬ್ಯಾಟ್ ಶೆಟ್ರು ಬರೋದು ಎಕ್ಕೂರು ಅನ್ನೆ ಎಕ್ಕೂರುಡಾ ಓಕೆ ಓಕೆ. ಅಂಶಾಮಿ ಎಂಚೋಲ್ಲರ್ಕೇನೊಂದುಲ್ಲೇರು ರಂಜಿತ್ ಅಂಶ ಮೆಂಚಲ తెలుతుందిలేరు ಯಾನ್ ಸೂಪರ್ ಪನೊಂದುಲ್ಲೇರು ಅಂದ್ ಶೆಟ್ರ್ ದಾದಿಗೊಂದು ಎಂಗ್ಲಿಗ್ ಅವು ಬ್ಯಾಟ್ ಪತ್ತರ ಅವಂದವು ಐಕ್ ಬನ್ನಿ ಕೊತ್ತಲಿಗೆದ ಬ್ಯಾಟ್ ಒಂದಿನಿ ಮ್ಯಾಚ್ ಪ್ರಾಕ್ಟೀಸ್ ಗತಿ ಕೊತ್ತಲಿಗೆದ ಸಿಂಪಲ್ ಬಾಯ್ ಕನ್ಪೆ ಅಂತೀರಿ ಕೊತ್ತಲಿಗೆದ ಯಾನ್ ಮುರಣಿ ಬಂದೆ ರಂಜಿತ್ ಆ ಬ್ಯಾಟ್ ಪುರ ಆಪುಜಿ ನಮಕ್ ಬೊಕ ಒಡೆ ಯಾನ್ಲ ಸುಮಕ್ಕಲ ಒಡೆ ರನ್ ದೆಪ್ಪುಡು ಎಡ್ಡೆ ಅಂದ ಅವೇ ಎಡ್ಡೆ ಕೊತ್ತಲಿಗೆ ದುಣ್ಣಲ ಉಪ್ಪು ಜತಿ ಬಕ ನಮಗೆ ಏತ್ನ ತಿಕ್ಕೊಂಡು ಮುಲ್ಪ ಬ್ಯಾಟ್ ಕೊತ್ತಲಿಗೆದ ಸಿಂಪಲ್ ಬಾಯ್ ಏತ್ನ ಕನ್ಪಂತೀರಿ ಐಟು ಹೊರಕ್ಕೆ ಪತ್ತಾಕುಲಿ ಅಂದು ಪತ್ತತ್ತು ಇರು ಪೂರ ರನ್ ನಮನೆ ಜೆಪ್ಪೊಲಿ ಆ ಎದುರ್ದ ಜೆಪ್ಪೊಡಲ್ಪ ಹಾಕಿನೆಟ್
ಅತ್ತಿಯ ಸಂಗೀತಕ್ಕ ಮೇರ್ ಸುಮಕ್ಕಗ ಕೊತ್ತಲಿಯದ ಬ್ಯಾಟ್ ಗೊಬ್ಬು ದಾಂಡ ಅಡೆಗೆ ಬರಪತಿ ಅಹಮದ್ ಬಾದ್ಗ್ ಬರೋಡೆ ಮೂಲು ಬೊಟ್ಟುದು ಗೊಬ್ಬರ ಇಚ್ಚಿ ದಾದ ಗೊತ್ತನೆ ರಂಜಿತ್ ಅವು ಕೊತ್ತಲಿಗೆ ಬ್ಯಾಟ್ ಉಂಟಂತೆ ಮಸ್ತ್ ಕನ್ಪಂತೇರಿ ಏರು ಸಿಂಪಲ್ ಬಾಯ್ ಮಸ್ತ್ ಕನ್ಪಂತೇರಿ ಪುಲ್ಲನ ಆರ್ಡರ್ ಕೊಡ್ದು ಬಿಡ್ಕಾರೆ ಈಗ ಸಿಂಪಲ್ ಬಾಯ್ಗ್ ಮಸ್ತ್ ಕನ್ಪೇರ ಆರುದು ಅಡೆ ಮುಟ್ಟ ಅಹಮದಾಬಾದ್ ಗತ್ತು ಐದು ಅಂಚಿ ಬೋರ್ಡೆಲ್ಲ ಬರ್ಪುಂಡು ಕೊತ್ತಲಿಗೆ ಬ್ಯಾಟ್ ಶೆಟ್ರ್ ತೆಲ್ತದುಲ್ಲೇರು ತೆಲ್ಪೊಚ್ಚಿ ಶೆಟ್ರ್ ಅತ್ ಅತ್ತಿ ಅವು ದಾದ ಗೊತ್ತಿನ ಕೊತ್ತಲ್ಗೆದ ಬಟ್ ನಮಗೆ ಗೊತ್ತು ಅವು ಬಕ್ಕ ಟ್ರೆಂಡ್ ಆಪುಂಡು ಈ ಮಲ್ಲ ಕೊತ್ತಲ್ಗೆದ ಬಟ್ ಗೊಬ್ಬುದು 6-4 ಹಾಕಿರೋದು ನಮ್ಮ ಪ್ರಕಾರ ಅವೇ ಇಟ್ಟೆ ನಮಕ್ ಕೊತ್ತಲ್ಗೆದ ಒಂಜಿ ಹೆಚ್ಚ ಸಿಂಪಲ್ ಪಾಡ್ ಬನ್ಕ ಹೆಚ್ಚ ಕಲ್ಲೇನು ಎಂಚಿನ ಮಲ್ಪೇರು ಪಾರೆ ಎನ್ನ ಮರಿಪಲೆ ಮಾರ್ರೆ ಆತೆ ಅತ್ತಿ ಸಿಂಪಲ್ ಪಾಯ ಕೊತ್ತಲಿಗೆ ಬ್ಯಾಟ್ ಕೊತ್ತ ರೇಟ್ಲೆ ಕಮ್ಮಿ ಇಪ್ಪುಂಡು ನಮಕ್ ಅಗ್ಗಡ ಆಪುಂಡು ಸಿಂಪಲ್ ಬಾಯ್ಡ ಪನ್ ಬಕೀರ್ ಸ್ಪಾನ್ಸರ್ ಇತ್ತೇರನ್ನ ಇತ್ತಿನ ತೂಲೆ ಐಟ್ಲೆ ನಮಕ್ ಒರಿ ಉಂಡು ಕೂಡ लाइक कर दिया है थैंक यू थैंक यू थैंक यू ಥ್ಯಾಂಕ್ ಯು ಸಂದೀಪ್ ಜಿ ಥ್ಯಾಂಕ್ ಯು ಅವು ಎನ್ನಿದು ತೆಲಿಕೆ ಬರ ಎಂಚ ಇಪ್ಪು ಕಂಡೋಡು ಕೊತ್ತಲಿಗೆ ಮತ್ತೊಂದು ಉಂತಿನ ಸೀನ ಅದೇ ದುಬ್ಬು ದುಮ್ಮು ಪೂರ ಕೊತ್ತಲಿಗೆ ಹೋತಂದೆ ಗೊಬ್ಬುನತ್ತ ಐದು ನಿಕ್ಲಿಗೆ ಕಜಿಬುದ ಕೈಲ್ಡು ಗೊಬ್ಬಲೆ ಆತ ಅವಳ ಆಪುಂಡು ಸಿಂಪಲ್ ಬಾಯ್ ಅವು ಯಾಕೆಲ್ಲ ಇಲ್ಲಡೆ ಉಂಟು ಕೆಲವು ಸಿಂಪಲ್ ಬಾಯ್ ರಂಜಿತ್ ಅವಳ ಆಪುಂಡು ಸಿಂಪಲ್ ಬಾಯ್ ಬತ್ತರಿ ಸಿಂಪಲ್ ಬಾಯ್ ಇತ್ತೆ ನಮಕ್ ಒಂಜುನತೆ ಕೊತ್ತಲಿಗೆ ಆರ್ಡ್ರ್ ಕೊರ್ರಂಡಿತ್ತೆ ಈರು ಕೊತ್ತಲಿಗೆ ಕೊಡ ಬರೋಣ ಕನ್ಪೆಂತಾರತೆ ಒಂಜಿ ಮಸ್ತ್ ಕೊತ್ತಲಿಗೆ ಬೋಡು 10 ಜನಕ್ಕೆ 10 ಬೋಡು 16 ಜನ ಅತಿ 16 ಜನಕ್ಕೆ 16 ಕೊತ್ತಲಿಗೆ ಬೋಡಾವು ब्लू ब्लू कलर मुझे ओके ओके ಟೀಚರ್ ಎರಡಕ್ಕೆ ಬರ್ತೀವಿ ಇವರಿಗೊಂದು ಸಿಂಪಲ್ ಬಾಯ್ಗೆ ಇಲ್ಲಿ ಬರುವಾಗ ಎರಡಕ್ಕವೇ ಬರುದು ಅವು ಸುಲಭ ಕೈಲಾವ ಅಂದಂದು ಕೈಲಾವತ್ತೆ ಅವೇ ಬನ್ನಿ ಅನ್ ಕೈಲಾನ ನಮಕ್ ಕಾಸೆ ಬರ್ಚಿ ಇಲ್ಲಡು ಎಂಗಳು ಒರೇರಿ ಓದಿ ನಾಲ್ ಕೈಲಿ ಪತ್ತೊಂಬರ ಬನ್ಕ ಯಾವ್ಡವು ಹೊಟ್ಟೆ ಕೈಲಿ ಗುಂಡಿ ಕೈಲಿ ಚಟ್ಟೆ ಕೈಲಿ ಪೂರ ಉಂಡತಿ ಐದು ಪೂರ ಪದವರ್ಕ ಐಟಿ ನಿಕಲ್ಲ ಮಂಡೆಗೆ ಮಾಡ್ಬಿಟ್ರು ಸಿಂಪಲ್ ಬಾಯ್ ಎಲ್ಲಂಗಿ ನನ್ನ ಉಂಡತ್ತೆ ಮ್ಯಾಚಿಗೆ ಬಂದಾಗ ಒಂದಕ್ಕೆ ಎರಡಕ್ಕೆ ಪೂರ ಮಲ್ತದೆ ಬರೋಡಿ ಇದು ಮಡಲು ಬೊಲ್ಲೋಡು ಪೋತುಂಡು ಮಡಲು ಬರ್ಚಿಂಗ್ಲೆ ಕೊತ್ತಲಿಗೆ ಅವು ಬೊಲ್ಲೋಡು ಪೋತಿನ ಎಂಚಾಲ ಮಲ್ತು ಕಣ್ಣೆ ಆನೆಕಟ್ಟದ ಅಲ್ಪ ಬಂದ್ ಮಲ್ಪಿರುತ್ತೆ ಅವಳು ಉಂತುಂಡು ಅವು ಮಡಲು ಪೋತಿನ ಪೂರ ಅಲ್ಪದ ಸುಲಭ ಪುಂಡು ನಮಕ್ ಕಂಡ್ರೆ ಪೂರ ಅಲ್ಪ ಪೋತ್ ಬರೀ ಕುಂತುಂಡು ಅವು
భద్రాడి జన దాదేరి కోలకు అత్త మారే భద్రాడి జన ఉప్పడి దాదా అప్పుడు ఉప్పులేతో పోయి పూరా ದುಮ್ಮೆ ದುಮ್ಮೆ ಕೊತ್ತಲಿಗೆ ಕೈಲಿ ಬರೋ ಪತವಪ್ಪ ಪಂಡ್ರೆ ಪೂಜಿ ಬಾರ ಏನೇನು ಪೆಟ್ಟು ಮಲ್ಪೇರೇರೇ ಗೊತ್ತು ತಿಪ್ಪಿದ ಕೈ ಆ ತಿಪ್ಪಿದ ಕೈಲ್ಲ ಮತ್ತೆ ಹೊರಗ शेट तेलतो लेरू संदीप जी कर दिया है संदीप जी आप कनेक्ट हो जाइए सबको और अड्ड जना ಉಂಟು ತೂವರ ಏರು ರಡ್ಡು ಜನ ಡೋಂಗಿ ಪೊಂಜೋ ಬೈದು ಜ ಬೈದು ಏರು ಡೋಂಗಿ ಅಯ್ಯೋ ದೇವರ ಡಿಗ್ಲಿನ ಲೇಸು ಪೋದು ಯಾನು ಕೆಟ್ಟುವೆನ ಅಂದು ಇನ್ನೊಂದು ಅವು ಸುಮಕ್ಕಲ ಒಂಜಿ ಅಂದ ಸುಮಕ್ಕ ಬೈದು ಚೀರ ಆರಿಗಿನಿ ಶಾಲೆ ಸ್ಟಾರ್ಟ್ ಅತೆ ಆಯ್ ಸಿಂಪಲ್ ಬಾಯ್ ಪನೊಂದುಲ್ಲೇರು ಶೆಟ್ರು ಆಯ್ ಶೆಟ್ಟಿ ಪನೊಂದುಲ್ಲೇರು ಸಿಂಪಲ್ ಬಾಯ್ ದಾದ ಕೂತಿನ ಸಿಂಪಲ್ ಬಾಯ್ ಬೇಗ ಆಯ್ನಾದ್ ಬೇಗ ಕೊತ್ತಲಿಗೆ ರೆಡಿ ಮಲ್ಪಲೆ ಎಲ್ಲತ್ತೆ ಮ್ಯಾಚ್ ಇನ್ನಿತ ಕೈಲ್ಡೆ ಪ್ರಾಕ್ಟೀಸ್ ಮಲ್ಪಗ ಮರತ ಕೈಲ್ ಪುರೋಂಡತೆ ಐಟ್ ಮಲ್ಪಗ संदीप जी हम लोग हमारा भाषा बोल रहे हैं थोड़ा कॉमेडी है कॉमेडी कर रहे हैं वो लोग ऐसा इसलिए मैं हंस रही हूँ ಬೇಗ ಪಲ್ಲೆ ಓ ದಾದಾ ನೋಡು ಎಂಕಿಯ ಸಿಂಪಲ್ ಬಾಯ್ ನನಗೆ ಹಿಂದಿ ಬರೋದಿಲ್ಲಲ್ಲ ನೀನು ಸ್ವಲ್ಪ ಹೇಳಿಕೊಡವರಿಗೆ ಹಿಂದಿ ಅವರ ಹತ್ರ ಮಾತಾಡು ದಾದಾನೆಲ್ಲ ಮಲ್ಪಲಿ ಸಂಗೀತಕ್ಕ ಮಿನಿಮಮ್ 389 ಸ್ಕೋರ್ ಬರೋಡು ಐವೋಡು ಬರ್ಪುಡು ಕೈಲು ಸೌಂಟು ಕೊತ್ತಲಿಗೆ ಪೂರ ಸ್ಕೋರ್ ಎಡ್ಡೆ ಬರ್ಪುಡು ಅದೇ ಸಿಂಪಲ್ ಬಾಯ್ ಕನ್ಪರತೆ ಅಂದು ಶೆಟ್ರೆ ಎಲ್ಲ ಮ್ಯಾಚ್ ಇದೀವೋ ನಿನ್ನ ಕೊತ್ತಲಿಗೆ ನಾಡು ನೆಂಗೋಲು ಆರೋಣ ತೇರೆಂಗಲ್ಲ ಕ್ಯಾಪ್ಟನ್ ಆರ್ನ ಪುರ್ಸೊತ್ತು ಬರ್ಪಿನ್ ಕ್ಯಾಪ್ಟನ್ ಇತ್ತೆ ಬತ್ತದು ರೆಡಿಯಾಲಿ ಪನ್ನಂಗ ಓಡಿ ನಮ್ಮ ರೆಡಿ ಆಪಿನ್ ಮ್ಯಾಚ್ಗೆ ಮೇರೆ ಸಿಂಪಲ್ ಗಡಿ ಒಂದಕ್ಕೆ ಎರಡಕ್ಕೆ ಒಟ್ಟಿಗೆ ಬರ್ಪುಂಡು ಗಡಿ ಆಯ್ಕೆ ಹಿಂಗೆ ಬಾರಿ ಮಂಡಿ ಬೆಚ್ಚಾತ್ರಿ ಇತ್ತೆ ಕೊತ್ತಲಿಗೆ ಬರ್ಪುಡ ಜಗೊತ್ತು ಮಾತ್ರ ಎಂಚಿನ ಬರ್ಪುಂಡು ಮಾರ್ರೆ ಬೀಡಿ ಕನವರ್ಚಿ ಸುಮಕ್ಕೆ ಯಾನು ಬೀಡಿ ಕಟ್ಟು ಇತ್ತ ನಾನು ರಾಜೀನಾಮೆ ಕೊಡ್ತೆ ಬೀಡಿ ಇತ್ತ ಸುಮಕ್ಕ ಮೀನು ಬೀಡಿ ಕಂತೇಳ ಮಾತ್ರ ಪಂಡ್ರೆ ಅಪ್ಪುಜಿ ದಿಗ್ಗುಲ್ ತಿರ್ಗದ್ ಕೊಡು ಅಪ್ಪನರಿಗೆ ಮಾತ್ರ ಬೇಗ ಕಂಪನಿಗೆ ಮುಟ್ಟದು ಬತ್ತದು ಬಕ್ಕ ಮ್ಯಾಚ್ ಅವೇ ಬಕ್ಕ ಏನನ್ನ ರನ್ ಔಟ್ ಮಲ್ತ ಪಂಡೆಲ ಅಪ್ಪುಜಿ ಸಿಂಪಲ್ ಬೈ ದಯಪಡ ಕಂಪನಿ ಮುಟ್ಟ ಬೀಡಿ போடான ಈ ರನ್ ಔಟ್ ಆದ ಬೀಡಿ ಪತ್ತ போடೋಳು ಅರೆನ ಕನ వచ్చి ಅರೆಗೆ దాదన ಅರೆಡಾ ಕೇನೊಚ್ಚಿ ಅರೆಗೆ ದಾದನ ಬರೊಂದುಂಡುಗೆ ಇಜ್ಜಿ ಶೆಟ್ರಿ ದಾದ ಒಂದು ನಾರೆ ಗಿಡ ಬತ್ತಿ ಬೆಟ್ಟಿಗೆ ಒಂದಕ್ಕೆ ಎರಡಕ್ಕೆ ಇಜಿನಾರುಡತೆ ನಾನು ಪದ್ಯ ಬನ್ನಿ ಬೆಟ್ಟಿಗೆ ಯಾರು ಬಲಿಪುನೆ 6-3 ಒಂತುನೇ ಇಜ್ಜಿ ಸಿಂಪಲ್ ಬಾಯ್ ಬೀಡಿಲ ಇಪ್ಪಡೆ ಸೋತುಂಡ ఈయన అంజుతుండను బీడీలు ఎప్పుడు సోతుండ మండే బెచ్చ గొయ్యిపోయారు నా పొట్టు బీడిని తీయరనుక ఇది గొయ్యిపోయారు ಬಕ ಬಿಎಂ ಮಂಗಳೂರು ರೆಸಿಪಿ ಬಂದರು ಹೋಪ್ ಅನ್ನೋದಿಲ್ಲೇರು ಹಾಯ್ ಬಿಎಂ ಅವರೇ ವೆಲ್ಕಮ್ ಟು ಮೈ ಲೈವ್ ಅಲ್ಲಿ ಮೇರೆಲ್ಲ ಸೇರ್ಪಗೆ ಮಂಗಳೂರುದಾರ್ ಮೇರ್ಲ ಬಕ ಶೆಟ್ರೆಲ್ಲ ಉಲ್ಲೇರ ಕೇಳ್ನೆ ಎಕ್ಸ್ಟ್ರಾ ಪ್ಲೇಯರ್ ಅದು ಉಪ್ಪಡಕುಲ್ಲ ಒಂದೊಂದು 2 ಕೈಲಿ 19 ಪನ್ಕಾಕಲ್ದಲ್ಲ మన ఈ సింపుల్ పైన కొత్తలికి దాల ನಂಬಿಕೆ ಇಜ್ಜಿ ಮಾಡಲು ಒಂದು ಬೊಲ್ಲೋಡ್ ಪೋತನ್ ಪಣಿ ಬಕ್ಕ ಎಂಕ ಚೂಲ ನಂಬಿಕೆ ಇಜ್ಜಿ इतना मत हंसिए जी नहीं तो किसी को प्यार हो जाएगा ओ देवा ಪೊಟ್ಟು ಬೇಡಿ ಉಮಿಲ್ಗು ದೀಕ
ಅವ್ರು ಉಮಿಲ್ನುಂಡೆ ಫಸ್ಟೇ ಪಡೋಡತೆ ಉಮಿಲ್ ಇತ್ತಂಡ ಅವಳು ಉಮಿಲ್ದ ಪರದೆಲ್ಲ ಪುರೋಂಡು ಅವು ಕನ್ಪೇನು ಬನ್ನಾಗ ಬಕ್ಕ ಉಮಿಲ್ದ ಬತ್ತಿಲ ಉಂಡು ಅವಳು ಅವು ಕನ್ಕ ಬಸ್ ಬನ್ನಾಗ ಕೊಡೆ ಪತ್ತೆರ ಬಿಎಂ ಬೋರ್ಡು ಕಾಮಿಡಿ ಆಗಿ ಮಾತಾಡ್ತಾ ಇದ್ದೇವೆ ಇಲ್ಲಿ. ಬಿಎಂ ಅವರು ನಗಡ್ತಾ ಇದ್ದಾರೆ. ಕೇಟರಿ ದಾದಿ ಶೆಟ್ರು ತೆಲ್ತೊಂದುಲ್ಲೇರು ಕ್ಯಾಟರಿಂಗ್ ದ ಸೌಂಡ್ ಇಜ್ಜ ಅವು ಯಾವು ಬ್ಯಾಟ್ ದಾಯಗ್ ಅವು ಪುರ ಏನ್ ಕನ್ಪೆ ಸೌಂಡ್ ಏತ್ಲ ಕನ್ಪೆ ಕ್ಯಾಟರಿಂಗ್ ದೊಂಡು ಆಂಡ ಕೊತ್ತಲಿಗೆಲ್ಲ ಬೋರ್ಡು ಇಡೀ ಕಜೋ ಬೀಜಿದ ಕುಲೋಡ ಗ್ರೌಂಡ್ ನಮ್ಮ ಮಿಲ್ದ ಪದರ ಅದಕ್ಕೆ ಇರೆಗೆ ಜಪ್ಪರೆ ನಂಗೆ 10 ವರ್ಷ ನೀ ಬತ್ತಂಡ ಆಯ್ತಾಡಿಟ್ಟು ಉಂಟು ಕರವ ಪೂರ ಉಮಿಲ್ದ ಪತ್ತದ ದಾದೆ ಕಿರಿಗೆ ಜಪ್ಪೆನ ದಾಯಿಗೆ ಇರೆಗಾಪು ಜಕೇರೊಂದುಳ್ಳಿರು ಕೊಡೆ ಪತ್ತೆರ ಎರೆ ಯಾನು ಇನ್ನೀಗ ಎಲ್ಲ ಗೊಬ್ಬುಚಿ ಯಾನು ಉಮಿಲ್ದ ಪರದ ಬಕ್ಕ ಕೊಡೆ ಪತ್ವೇನಿಕ್ಲೆ ಬರ್ಸತ್ತಂಡ ಅಜ್ಜಿನಕುಲು ಕೊಡೆ ಪತ್ತನೇಟು ಹುಷಾರ್ ಬಿಯ ಬರೋದಲ್ಲಿ ದಾದಿ ಸಿಂಪಲ್ ಬಾಯಿ ಅರೆಗ ಅಪಗ ಬರ್ಪುಂಡು ಅನ್ನಂದು ಅವು ಒಂಚೂರು ಒಂದು ಸಿಂಪಲ್ ಬಾಯ್ ಉಂಡತ್ತೆ ಚೂರು ಜಾಗ್ರತೆ ಎಪ್ಪುಡ್ದು ಅರೆ ಗಾಡಿ ಬರ್ಪುಂಡು ಮಾರ್ರೆ ಒಂದಕ್ಕೆ ಎರಡಕ್ಕೆ ಬರೋದು ಅವೇ ಪೋಡಿ ಕ್ಯಾಪಿನ ಅರೆಗ್ ಅಂಚೆತ್ತೆ ಯಾನಂತೆ ಕೈಲ್ ಪುರ ಪತ್ತಾರ್ಪೆ ಸಿಂಪಲ್ ಬಾಯ್ನ ಕೊತ್ತಲಿಗೆ ಧೈರ್ಯ ಉಪ್ಪೆರ ಪುಜಿತ್ತೆ ನಮಕ್ ಬಕೀರ್ ಬ್ಯಾಟ್ ಇತ್ತನ ಕಲ್ಲಿ ರಂಜಿತ್ ಇರೆಗೊಂಜಿ ಕ್ಯಾಪ್ಟನ್ ಅತ್ತೆ ಒಂಚೂರು ಎಡ್ಡೆ ತೋಜೋಳತೆ ಎಂಗುಲ್ ಪುರ ಕೈಲ್ಡೆ ಹಾಕುವ ಈಗೊಂಜಿ ಎಡ್ಡೆ ಬ್ಯಾಟ್ ಬತ್ತವಲ್ಲಿ ಅರೆಗ పోయర మాత ఉల్లరా ఏరుల్లారు ಗಡಿ ನೆಟ್ ಇಜ್ಜಿ ನಿಮ್ದು ನೆಟ್ವರ್ಕ್ ಇಜ್ಜಿ ಮಾತ ರಂಜಿತ್ ಸಿಂಪಲ್ ಬಾಯ್ ಶೆಟ್ರೆ ಮಂಗಳೂರು ಬಿಎಂ ಮಂಗಳೂರು ಪೂರ ಓಲ್ಲಾರು ಶಯನೊಂಜಿ ಒಂದಾಡತಿ ಪೂರ ಒಂದು ನಿಮಿಷ ಓ ಮೆಸೇಜ್ ಪೂರ ಒಡೆ ಪೋತುಂಡು ಈ ಮೆಸೇಜ್ ಹಿಂಗೆ ಬೈದಿ ತಿಕ್ಕಣಿತ್ತೆ ಬರ್ತೇನೆ ಸತ್ಯ ಪನ್ಪೆ ನಿಗ್ಲೆಗೆ ಏರ್ಪೋರ್ಟ್ ಬುಡ್ದು ಪೋಪೆ ಎಂಚ ಮಲ್ತಾಡ ಯಾರ್ಮೆಲ್ಲ ಬರ್ಪೆ ಅಲ್ಪರ್ದು ಏರ್ಪೋರ್ಟ್ ಬುಡ್ದು ಪಡೆ ಆಡೆ ಹಸ್ಬೆಂಡ್ ಕಾಲ್ ಮಲ್ಪೆ ಬೇಗ ಬಲ್ಲೆ ನಲ್ಲೇ ತಪ್ಪೋಲೆ ಯಾನ್ ಪ್ಯಾಂಪಸ್ ಅವು ಎಡ್ಡೆ ಅವು ಪ್ಯಾಂಪರ್ಸ್ ಎಡ್ಡೆ ಅವು ಒಂಜಿ ರೆಡ್ ಬಾಕ್ಸ್ ಕಂತಿಲೆ ಮಾರ್ರೆ ಪ್ಯಾಂಪರ್ಸ್ ಒಂತೆ ಒಂದಿರ ಈಗ ಅವು ಪಡ ಏತು ಗಂಟೆದ ಮ್ಯಾಚ್ ಮಾರ್ರೆ 2 ಗಂಟೆದ ಜಾಸ್ತಿ ಇಜ್ಜೆ ಮ್ಯಾಚ್ ಸಂಗೀತಕ್ಕ ಚೂರಾನರ ಪ್ರಾಕ್ಟೀಸ್ ಮಲ್ಪುಲಿ ಆ ಮಲ್ಪಗೆ ಎಂಗುಲ್ ಕೈಲುಳ್ಳತೆ ಎಂಗುಲ್ ಕೈಲ್ಡೆ ಪ್ರಾಕ್ಟೀಸ್ ಎಂಗಲ್ಲ ಲೈಟ್ ಹೌಸ್ ಪಿಕ್ಚರ್ಸ್ ಲೈಟ್ ಹೌಸ್ ಬಾಸ್ ಎಂಟರ್ ದ ವೆಲ್ಕಮ್ ಟು ಲೈಟ್ ಹೌಸ್ ಅವರೇ ವೆಲ್ಕಮ್ ಎಂಗ್ಲೇ ಅವೇ ಯಾನ್ ಪನ್ಪಿನಿ ಸಿಮ್ ಮೇಡ ರಂಜಿತ್ರೆ ಏರ್ ಸ್ಪಾನ್ಸರ್ ಉಳ್ಳೇರು ತೂಲೆಂದು ಇಂಚ ಅವತರ ಕಟ್ಟಿಂದ ಯಾನ್ ಇಂಚ ಅಪತರ ಕಟ್ಟಿಂದ ಏರ್ ಸ್ಪಾನ್ಸರ್ ಮಲ್ಪೆರೆ MRF ದಾಗ ಪನ್ಕನಮ್ಮ ಕೇನ್ ಕಾರ್ಡ್ ರಿಕ್ವೆಸ್ಟ್ ಮಲ್ಪಗ ಸ್ಪಾನ್ಸರ್ ಮಲ್ಪುವರ ಆ ಪೂಜೆ
సింపుల్ బై ఉల్లే పనొందుల్లేరు ಎಂಕ್ಲೇನ ಟೀಮ್ಗೆ ಸ್ಪಾನ್ಸರ್ ಏರು ಉಲ್ಲೆ ಪನೊಂದುಲ್ಲೇರು ಉಲ್ಲಾರು ಈರು ಇಜ್ಜಾರ ಇಂದು ಕಮೆಂಟ್ ಪೂರ ಅಡೆಗೆ ಒಂದು ಸ್ಟ್ರಕ್ ಆತನಿಗೆ ಒಂಜಿ ಬಾಕ್ಸ್ ದಾಯಗ ಒರಿದಿನ ಬಾವಗ ಕೊಡ್ತಾರ ಬಾವಗು ಎರೆ ಬಾವಾಗಿಯೇ ಅವರ್ ಯು ಗೈಸ್ ಅಲ್ಲಿ ಅವರ್ ಯು ಗೈಸ್ಗೆ ಏನಂದುಲ್ಲೆ ಲೈಟ್ ಹೌಸ್ ಆರ್ ಫೈನ್ ಫೈನ್ ಸ್ಪಾನ್ಸರ್ ಸಿದ್ದರಾಮಯ್ಯ ಪಂತಿನತ ಓ ಸಿದ್ದರಾಮಯ್ಯ ಸ್ಪಾನ್ಸರ್ ಮಲ್ಪುವೆರಾ ಓಕೆ ಓಕೆ ಎಮ್ ಆರ್ ಎಫ್ ಬೊಚ್ಚಾ ವಾವು ಎಲ್ಲವಿ ಶೆಟ್ರು ಪೋಯರೆ ಶೆಟ್ರು ಬಕ ಬಿ ಎಂ ಮಂಗಳೂರು ಪೋಯರಾ ಓನ್ಲಿ ಕಮೆಂಟ್ ಬರ್ಪು ಜಿಂಕ್ ರಂಜಿತ್ ದಾದಾಂಡ್ ಸಿಂಪಲ್ ಬಾಯ್ ಉಲ್ಲರಾ ಸ್ಪಾನ್ಸರ್ ಸಂಗೀತ ಕ್ಯಾಟ್ರಿಂಗ್ ಅಯ್ಯೋ ಎನ್ನ ಕ್ಯಾಟ್ರಿಂಗ್ ಅತ್ತಿಯೇ ಸಿಂಪಲ್ ಬಾಯ್ ಕ್ಯಾಟ್ರಿಂಗ್ ದ ಎಂಕುಲು ಸ್ಪಾನ್ಸರ್ ಮಲ್ಪುಜಿರಾರು ಎಮ್ ಆರ್ ಪಿ ಕಾಸ್ಟ್ಲಿ ಅವನ ಅಂದ ಅಂದ ಅವು ನಮ್ಮ ಈ ಕೊತ್ತಲಿಗೆ ಪೂರ ಎಮ್ ಆರ್ ಪಿ ಅಲ್ಲಿ ಬೊರ್ಚಿ ತೋಜುರು ಎಮ್ ಆರ್ ಎಫ್ ಅದೇ ಬೇತರಿಕಲ್ಲ ಉಡು ಏರಲ್ಲ ಇತ್ತನ ಕೇಳಲಿ ರಂಜಿತ್ ಸಿಂಪಲ್ ಬಾಯ್ ಸಿಂಪಲ್ ಬಾಯ್ ಓಡಿ ಪೋಯಾರ ಪ್ಯಾಂಪರ್ಸ್ ಕಂಡ್ರೆ ಪೋಯಾರ ಸತ್ಯ ನಿಗಲಿನ ಪಸಂದು ಒಂಟೆ ದೇರ ಪೋಪುನ ಅನನತ್ತಿ ಸಿಂಪಲ್ ಬಾಯ್ ಉಡತಿ ಆಯ್ತಾರ ಬಾರಿ ಒಂಜಿ ತೊಂದರೆಡುಲ್ಲೇರ ಸಿಂಪಲ್ ಬಾಯ್ ನನಗೆ ಒಂದಕ್ಕೆ ಎರಡಕ್ಕೆ ಒಟ್ಟು ಕಾಪುಡತಿ ದಾದ ಅಲ್ಪುಡಿತ್ತೆ ಪ್ಯಾಂಪರ್ಸ್ ಒಂಜಿ ಜಾಸ್ತಿ ಬೋಡವರೆಗೆ ಯಾನು ಚೂರು ಸಿದ್ದರಾಮಯ್ಯ ಪಾತೆರ್ದು ಬರ್ಪೆ ಬ್ಯಾಟಿದ ಪಾತೆರೆ ಉಂಡು ಒವು ಅವು ಪಂದ್ ಅವೇ ಓಕೆ ಓಕೆ ರಂಜಿತ್ ಓಕೆ ಓಕೆ ಅಂಜನೆ ಕೊತ್ತಲಿಗೆ ಬರ್ಚಾ ಸಿಂಪಲ್ ಬಾಯ್ನ ಎಂತೂ ನೀರು ಮಾಡಲು ಬೊಲ್ಲೋಡು ಹೋತನ್ ಬಂತಾರೆ ಪಂತೇರು ರಂಜಿತ್ ಅವು ಲೈಟ್ ಹೌಸ್ ದಾರ್ನ ಚಾನಲ್ ಉಂಡೆ ಖಾಲಿ ಸಪೋರ್ಟಿಂಗ್ ಐಡಿಯಾ
మెసేజ్ కమెంట్ ಬರ್ಪುಜಿ ಓಡೇಪೋತುಂಡು ಮೆಸೇಜ್ ಪೂರ ಒಂದು ಗಡಿ ಗಡಿ ಒಂಜಿ ನೆಟ್ವರ್ಕ್ಲ ಸಮಜ್ಜಿ. ಆಯೆ ಸುಮ ಮೆಸೇಜ್ ಮಲ್ಪುಜೆ ಸಮ ಮೆಸೇಜ್ ಮಲ್ಪುಜಕ್ಕ ಆಯನ ಲೈವ್ ಇಜ್ಜಿ ಚಾನಲ್ದಾಲ ಇಜ್ಜಿ ಸಪೋರ್ಟ್ ಐಡಿ ಪೋಡು ಅಂದೆ. ಓಕೆ ಓಕೆ ಮುರಣಿ ಒಟ್ರಾಸಿ ಪಾತೆರ್ದು ಪೋತೆ ಅಂದೆ. ಮುರಣಿ ಎನ್ನ ಚಾನಲ್ ಬೈದಿನೆ ಐಕೆ ಟೈಮ್ ಔಟ್ ಕೊರ್ಪಿನಿ ಆಯಾಗ. ಓಕೆ ಓಕೆ ರಂಜಿತ್ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ನಮಗೆ ಗುರ್ತಲ್ಲ ಇಜ್ಜತೆ ಮಲ್ಲೆಜ್ಜಿ ಯಾನೋಲ ಚಾನಲ್ ಉಂಡಾವಲ್ಲ ನಮ್ಮ ಭಾಷೆದಾಯನ ಅಂದು ಗೊತ್ತುಜು. ವೈಶು ಬತ್ತೇರೆ ಆಯ್ ಮಾಮಿ ಪನಗಲೆ ಆಯ್ ವೈಶು ಚಾ ಪರಿಯನಾ ಆಂಡೆ ಚಾ ಹಾಕೇನೊಂದಿಲ್ಲ ಆಂಡೆ ಚಾ ಆಂಡೆ ಎನ್ನ ಚಾ ಆಂಡೆ ಸ್ಕೂಲ್ ಬುಡ್ನ ಸ್ಕೂಲ್ ಹೋದ್ ಗೊತ್ತಾನಾ ಹಾ ಮಾಮಿ ಪನಗಲೇರು ಇನಿ ಫಸ್ಟ್ ಡೇ ಆಯ್ತಾ ಸ್ಕೂಲ್ದ ದಾದ ಚಾಕ್ ವೈಶು ಹರ್ಷಲ್ ನಕ್ಲೆ 9 ತಾರೀಕು ಸ್ಟಾರ್ಟ್ ದಿ ಶಾಲೆ ಅಕ್ಲೆ ಮೊನ್ನೆ ಬರ್ಸ ಬಂದು ಜೋರು ಬರ್ಸ ಇತ್ತನತ ನೀ ಮೆಸೇಜ್ ಬತ್ತಿವಕ್ಕ ಬರ್ಸಲೆಜ್ಜಿ ದಾಲೆಜ್ಜಿ ಅಕ್ಲೆ 9 ತಾರೀಕು ಲೈವಿಗೆ ಬಂದವರು ಹೈಡಲ್ಲಿ ಇರಬೇಡಿ, ಕಮೆಂಟ್ ಮಾಡಿ, ಮೆಸೇಜ್ ಮಾಡಿ. ಏ ವೈಶು ಬೇಗ ಬರುಡಾವೇ ಈರು ಲೇಟ್ ಬತ್ತಂಡ ಸೌತ್ ಆಫ್ರಿಕಾದ ಟೂರ್ ಇರೇನು ದೆಪ್ಪುವಾ ಆ ವೈಶು ಮುಂದು ಅಂದು ವೈಶು ದಾದ ಗೊತ್ತಲ್ಲ ಈ ಪೂರ ಟೀಮ್ ಸೇರ್ಪದೆ ರಂಜಿತ್ ಟೀಮ್ ದ ಕ್ಯಾಪ್ಟನ್ ರಂಜಿತ್ ಬ್ರೋ ಗೊತ್ತಾಂಡ ಕೋರೊಟ್ಟಿಯಾ ಓಕೆ ಓಕೆ ಟ್ಯೂಷನ್ ಉಂಡು ಮಾಮಿ ಪನದಲ್ಲಿ ರಂಜಿತ್ ಅರಿಗೆ ಟ್ಯೂಷನ್ ಉಂಡು ಯಾರು ಸೌತ್ ಆಫ್ರಿಕಾ ಕ್ಯಾನ್ಸಲ್ ಯಾರು ಬರ್ಪುಜೀರ್ ಬೇತೇರಲ್ಲ ತೂಕ ಇನ್ನಿದ್ದೀಜ ಟ್ಯೂಷನ್ ಸ್ಟಾರ್ಟಾ ಸುಮಕ್ಕಳ ಸರಿಯಾದ ಬರ್ಪುಜೇರು ಪ್ರಾಕ್ಟೀಸ್ಗೆ ಪೂರ ಎಲ್ಲೆಗೆಲ್ಲ ಎಲ್ಲೆ ಟ್ಯೂಷನ್ ಆಡ ಎಲ್ಲನೇ ಮ್ಯಾಚ್ ಆತೆ ಅಂಚೆ ಎಲ್ಲೇ ಬಿಡ್ಚ ಜನ ಎಲ್ಲ ಪುಡ್ಸೋದಿಜ್ಜಲ್
ಸುಮಕ್ಕ ಬರ್ವೇರು ನಿಗುಲು ಇಂಚ ಮಲ್ತಡ ಯಾರು ಸಿದ್ದರಾಮಯ್ಯನ ದಾದ ಪನ್ಪಿನಿ ಪಲ್ಲೆ ಸಿದ್ದರಾಮಯ್ಯನ ದಾಲ ಪನೊಚ್ಚಿ ಎಲ್ಲ ಮ್ಯಾಚಿಗೆ ಪೋಯಿ ವರ ಪಕ್ಕ ತೂಕ ದಾದ ಐದು ದಾಲ ಪಂಡ್ರೆ ಪೋಚಿ ಸಿದ್ದರಾಮಯ್ಯಡ ಓಕೆ ಅಕ್ಕ ಒಯ್ಕ್ಲ ನಿಗುಲ್ ರೆಡಿ ಆದುಂತುಲೆ ಎಲ್ಲೆ ಆನ್ ಲಾರಿ ಬಸ್ ಅಯ್ಯೋ ದೇವ ಲಾರಿಡ್ ಪೋಪಿನಿ ರಂಜಿತ್ತು ಎಂಚಿನ ಲಾರಿಡ್ ಗೊಬ್ಬರ ಜಿಂಜಾವನ ಲಾರಿಡ್ ಅಯ್ಯೋ ದೇವ ಲಾರಿಡ್ ಹಾಯ್ ರಂಜಿತ್ ಬ್ರೋ. ಎಡ್ಡೆ ಒಂಜಿ ಏಸಿದ ಬಸ್ ಕನ್ಪಿನ ಬುಡ್ದುಂಡತೆ ಲಾರಿಗೆ ಎಂಜಿನೆಕ್ ಲಾರಿ ನಿಗುಲು ಕರೆಕ್ಟ್ ಅದು ಪ್ರಾಕ್ಟೀಸ್ ಬೈದು ಆಡ ಯಾನ್ ಎಡ್ಡೆ ಗಾಡಿಯೇ ಪಂಚ ಸಿದ್ದರಾಮಯ್ಯ ಪಂದ್ ನಿಗುಲು ಬೋಡಾ ಬರ್ಚ ಗೋಪು ಅಯ್ಯೋ ಲಾರಿ ಆಂಡ ಏರ್ಲ ಮರೆಯೇರಿ ರಂಜಿತ್ ಏರ್ಲ ಮರೆಯೇರಿ ಲಾರಿ ಆಂಡ ಖಂಡಿತ.
ಅಕ್ಕ ಚೂರು ಉಂತುಲೆ DKಸಿನ ದಾಲ ತಿಕ್ಕುವ ತೂಕ ಸ್ಪಾನ್ಸರ್ ಪೋದು ಬಲಿ ಎರಡೆ ಪೂರ ಪೋದು ಬರ್ಪರ್ ಪೋದು ಬಲಿ ಎಂಗುಲ್ ಕುಲೋನ್ ಮಾಮೂಲು ಎಂಗುಲ್ ಕೊತ್ತಲಿಗೆ ಕೈಲಿ ಪೂರ ರೆಡಿ ಮಲ್ ತುಪ್ಪ ಇರ್ ಪೋದು ಬಲೆ ರಂಜಿತ್ ಪೋದು ಪಾತಿರ್ದು ಬಲೆ. ಲೈವಿಗೆ ಬಂದವರು ಹೈಡಲ್ಲಿ ಇರಬೇಡಿ, ಲೈಕ್ ಕೊಡಿ, ಮೆಸೇಜ್ ಮಾಡಿ. ಪ್ರಸಾದನೆ ಬತ್ತೀರು ಏನ ಪಲ್ಲೆ ಸುಮಕ್ಕನ ಬೀಡಿ ಮಾತ್ರ ಸೂಪರ್ ಅಂದಿ ಪ್ರಸನ್ನ ಉಳ್ಳಾರತ್ತ ಡೋಂಟ್ ಐಡ್ ಕಮೆಂಟ್ ಪ್ಲೀಸ್. ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹೌದೌದು, ಲೈವಿಗೆ ಒಂದು ಲೈಕ್ ಕೊಡಿ. ಹೂ ಅಂತ ಹೇಳ್ತಾ ಇದ್ದಾರೆ ಪ್ರಸಾದನ್ನ ಪಕ್ಕದಲ್ಲಿ ಚಾಪರಿಯಾರ ಬಕ್ಕ ಎಂಚೊಲ್ಲಾರು ಪ್ರಸಾದನ್ನ ಭಾರಿ ಅಪರೂಪಯೇ ಎಂಕ್ ಈರ ಏನ ಲೈವ್ ಬರ್ತದೆ ಕಮೆಂಟ್ ಪಾಡ್ದು ಪೋನಾಗ ಅನ್ಮ್ಯೂಟ್ ಉಪ್ಪೇರಾರ ಅಂಚ ಪಾತೆರೇನೇ ಇಜ್ಜಿ ಪ್ರಸಾದನ್ನ ಬಕ್ಕ ಚಾಪರಿಯಾರ
ಉಲ್ಲೆ ಚಾ ಪರೊಂದುಲ್ಲೆ ಅಂದೆ ಚಾ ಪರೊಂದುಲ್ಲರೆ ದಾದ ಸ್ಪೆಷಲ್ ಚಾಕ್ ಅಮ್ಮ ದಾದ ಮಲ್ದೇರ್ ಚಾಕು ಸ್ಪೆಷಲ್ ಮಸಾಲೆ ದೋಸೆ ಮಲ್ದೇರ ಐಕ್ ಬೇಜಾರು ಎಂಕ್ ಈರ್ನ ಆ ಬೊ ದಾದೆ ಬೊಬ್ಬೆಕೇನಂದೆ ಕೆವಿ ಖಾಲಿ ಇತ್ತು ನಿಸ್ಸೆ ಸರಿ ಅಯ್ಯೋ ಅದೇ ಪ್ರಸ್ತುತ ದಾದ ಗೊತ್ತಿದೆ ಏನ ಬರ್ಪಜಿರತೆ ಐಕ್ ಮ್ಯೂಟ್ ಮಲ್ತಿದ್ದು ಪೋಪಿನಿ ಅಕ್ಕಳು ಬನ್ನಾಗ ಯಾನ ಅವಳು ಬೇಲೆಡೆ ಉಪ್ಪು ಅಂಚಾಪಿನಿ ಪ್ರೀತಿ ಸಿಸ್ ಬತ್ತೆ ಲೈಕ್ ಡನ್ ಸಿಸ್ ಮನೊಂದುಲ್ಲೇರು ಥ್ಯಾಂಕ್ ಯು ಪ್ರೀತಿ ಸಿಸ್ ವೆಲ್ಕಮ್ ಟು ಮೈ ಲೈವ್ ಪ್ರಸಾದ್ ಅಣ್ಣಗಳ ವೆಲ್ಕಮ್ ಮಂದ್ ಜೊತೆ ಪ್ರಸಾದ್ ಅಣ್ಣ ವೆಲ್ಕಮ್ ಟು ಮೈ ಲೈವ್ ದುರ್ಗಾ ಸಿಸ್ ಆಂಡ ಚಾ ಚಾತ್ನಿ ಪ್ರೀತಿ ಸಿಸ್ ಎಂಗಳ ಚಾ ಬೇಗ 4 ಗಂಟೆಗಳ ಯಾಪು ಚಾ ಪ್ರಸಾದ್ ಹಾಯ್ ಪನೊಂದುಲ್ಲೇರು ಪ್ರೀತಿ ಸಿಸ್ ಪ್ರೀತಿಯವರೇ ಚಾ ಕೊರ್ಲೆ ಈ ಪ್ರಸಾದ್ ಅಣ್ಣ ಇತ್ತೆ ಪನ್ನಿ ಚಾ ಬರೊಂದುಲ್ಲೆ ಅಂದು ಕೂಡ ಚಾ ಕೊರ್ಲೆ ಚಾ ಕೊರ್ಲೆ ಅಂದು ಪ್ರೀತಿ ಸಿಸ್ನ ಕೇಳೋದುಲ್ಲೇರು ನಮಸ್ತೆ ಅಂತಂದುಲ್ಲೇರು ಪ್ರೀತಿ ಸಿಸ್ಗು ಪ್ರೀತಿ ಸಿಸ್ ದಾದಿ ಮಧ್ಯಾಹ್ನ ಸ್ಪೆಷಲ್ ಮಲ್ದಾರ್ ಪ್ರಸಾದನ್ನ ಎಂತ ಅದು ಮಂಗ ಕುಣಿತದೆಯಾ ಚಾ ಖಾಲಿ ಆಂಡು ಪರ್ದು ಇರೆಗ್ ಇಜ್ಜಿ ಪರೊಂದುಲ್ಲೇರು ಅಂದ್ ಚಾ ಎಂಗಲ ಪುರ 4 ಗಂಟೆ ಚಾ ಆಪುಂಡು ಇತ್ತೆ ಓಲ್ ಚಾ ನನದು ಓಡು ಚಾ ಅತೆ ಪ್ರೀತಿ ಸಿಸ್ ನಾನೈತೆ ಚಾ ಬರ್ತೀನಿ ಇಲ್ಲಡೆ ಬರೋಡ ಹೊರದ ಖಾಲಿ ಆಂಡು ಓ ಬುಲಿಪೊಚ್ಚಿ ಪ್ರಸಾದನ್ನ ಬುಲಿಪೊಚ್ಚಿ ಸಿಸ್ ದೂರ ಪೋಯಾರು ಮ್ಯೂಟಾ ಕೇನುಜೆ ಪ್ರೀತಿ ಸಿಸ್ ಮ್ಯೂಟ್ ಇಜ್ಜಿ ಉಲ್ಲೆ ಅವು ಪಂಪುಡು ನೀರು ಬಿಡ್ತೇರು ಮೋಟಾರ್ದ ಅಂಚ ನೀರು ಬಂದ್ ಮಲ್ಪೆರು ಬಂದು ಬರ ಪೋಯಿನಿ ಅಂಚ ಚೂರು ಮ್ಯೂಟ್ ದಿಯಪ್ಪಗ ಒಂಜಿ ಚಾಕಿ ಏರು ಬುಲ್ ಪ್ರಸಾದನ್ನೇ ಬುಲಿಪುಣ ಆರು ಅಂತ ಒಂದತೆ ಅಂತ ಅರಿಗೆ ಬೇಜಾರಾಪಿನಿ ಬೇಗತೆ ಪ್ರಸಾದನ್ನಾಗ ಓ ಸಂಗೀತ ಅಕ್ಕ ಕೂ ಮ್ಯೂಟ್ ಇಚ್ಚಿ ನಾ ವಾಲ್ಯೂಮ್ ಜೋರ್ದಿಲೆ ಇಜ್ಜಿ ವಾಲ್ಯೂಮ್ ಜೋರೇ ಉಂಡು ಮ್ಯೂಟ್ ಇಜ್ಜತೆ ಮ್ಯೂಟ್ ಇಜ್ಜಿ ಪ್ರೀತಿ ಸಿಸ್ ಎಲ್ಲ ವಾಲ್ಯೂಮ್ ಜೋರು ಉಂಡು ಪ್ರೀತಿ ಸಿಸ್ನನ ಪ್ರಸಾದನ್ನ ಪ್ರಸಾದ ಇರಕೇಂಡ ಪ್ರೀತಿ ಸಿಸ್ ಪಾತಿರ್ಲಿ ಪನೊಂದುಲ್ಲೇರು ಎನ್ನ ವಾಲ್ಯೂಮ್ ಸರಿ ಉಂಡು ಪನೊಂದುಲ್ಲೇರು ನೆಟ್ವರ್ಕ್ ದೋಲ ಮಿಸ್ಟೇಕ್ ಉಂಡ ಅಂದಿಯೇ ಪ್ರೀತಿ ಸಿಸ್ ಪ್ರಸಾದನ್ನ ಕೇಂಡೆ ಜಾನ್ವಿ ಸಿಸ್ ಬಂದ್ರು ಕೇಳುತ್ತಿದೆ ಅಂತ ಹೇಳ್ತಾ ಇದ್ದಾರೆ ಜಾನ್ವಿ ಸಿಸ್ ಕೇಂಡಿಗೆ ಪ್ರೀತಿ ಸಿಸ್ ಕೇನುಂಡೆ ಪ್ರೀತಿ ಸಿಸ್ ಎಂಕತ್ತು ಆರ್ನ ಬೊಬ್ಬೆ ಇಡೀ ಊರು ಅಯ್ಯೋ ಎಂಕೇನುಂಡು ಆ ಇತ್ತಕೇನುಂಡು ಬ್ಯಾಕ್ ಪೋದು ಬತ್ತೆ ಅಂಚ ಅಂಚ ಹೊರರ ಅಂಚ ಹಾಪುಂಡಿಯೇ ಪ್ರೀತಿ ಸಿಸ್ ಹೊರರ ನಮಕ್ ಕಾಮೆಂಟ್ ಬರ್ಪುಜ್ಜಿ ಅಂಚ ಪ್ರಾಪುಂಡು ಹೇಗಿದ್ದೀರಾ ಅಂತ ಕೇಳ್ತಾ ಇದ್ದೆ ಜಾನ್ವಿ ಸಿಸ್ ವೆಲ್ಕಮ್ ಟು ಮೈ ಲೈವ್ ಜಾನ್ವಿ ಸಿಸ್ ನಾನು ಸೂಪರ್ ಆಗಿದ್ದೇನೆ ನೀವು ಹೇಗಿದ್ದೀರಾ ಭಾರಿ ಅಪರೂಪ ಆಗಿದ್ದೀರಾ ಜಾನ್ವಿ ಸಿಸ್ ನೀವು ಪ್ರಸಾದನ್ನೇ ತೆಲ್ತೊಂದುಲ್ಲೇರು ಜಾನ್ವಿ ಸಿಸ್ ಎಲ್ಲ ಅಂತ ಹೇಳ್ತಾ ಇದ್ದಾರೆ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಜಾನ್ವಿ ಸಿಸ್ ಈಗ ಎಲ್ಲಿದ್ದೀರಾ ಕಟೀಲಲ್ಲಿದ್ದೀರಾ ಧಾರವಾಡ ಅಲ್ಲ ನಿಮ್ಮದು ಧಾರವಾಡಕ್ಕೆ ಹೋಗಿದ್ದೀರಾ ವರ ಅಂಚೆನೆ ಆಪಿನ ಅಂದಂದು ಹೊರರ ಅಂಚೆನೆ ಆಪುಂಡು ಬಕ ಕೂಡ ರೀ ಬರೋಡು ಪ್ರಸಾದ್ ಸಂಗೀತಕ್ಕ ಪಾಪವೇ ಯಾರು ಪಾತೇರ್ನೇ ಅಂಚ ಅಂದಂದು ಯಾನ್ ಪಾತೇರ್ನೆ ಅಂಚ ಯಾನ್ ಜೋರು ಪಾತೇರ್ನು ಇಡೀ ಊರಿಗೆ ನೋಡು ಹೌದು ಧಾರವಾಡ ಅಂತ ಹೇಳ್ತಾ ಇದ್ದಾರೆ ಧಾರವಾಡಕ್ಕೆ ಹೋಗಿದ್ದೀರಾ ವಾಪಸ್ ಬಂದೆ ಅಂತ ಹೇಳ್ತಾ ಇದ್ದಾರೆ ಅಯ್ಯ ಎಂಕ ಆರು ಪಾತೇರ್ನ ಖುಷಿ ಆಪುಂಡು ಎಂಚಿನ ಖುಷಿ ಆಪುಂಡು ಗೊತ್ತುಜ್ಜಿ ಮಾರೆ ಯಾಕಂದಿಂಚ ರಂಜಿತ್ ಇತ್ತೇರು ಮ್ಯಾಚ್ ಇದ್ದ ಬಾರಿ ಟೀಮ್ ಅವನಿತ್ತನು ಅಪ್ಪಗ ಪುರ ಬೈದೋಡು
ಇತ್ತೆ ರಂಜಿತ್ ಪೋಯಿರಿತ್ತೆ ಪಾತಿರ್ದು ಬರ್ಪೆ ಅಂತ ಪೋಯಿರು ಸ್ಪಾನ್ಸರ್ಡ್ ಇತ್ತೆ ಬರುವೀರು ಬತ್ತಂಡಲ ಬತ್ತೆಡಲ ಬತ್ತೀರು ಇಜಿಂದ ಗೊತ್ತು ಇವಾಗ ತೂಕ ಇತ್ತೆ ಎಂಕಲ ಖುಷಿ ಆಪುಂಡು ಬಿಂದಾಸ್ ಪಾತೇರುವೆರು ಅಂದಿ ಯಾನ್ ಇಂಚೆಡಿ ಬಡ ಬಡ ಪಾತೇರ್ಲಿಲ್ಲ 1 2 ಅಂತ ಹೇಳ್ತಾ ಇದ್ದಾರೆ. ಜಾನ್ವಿಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಜಾನ್ವಿಸಿಸ್. ತೆನಿಕೆದ ಬೊಳ್ಳಿ ಓ ದೇವ ಪ್ರೀತಿಸಿಸ್ ಇರೆ ಗೊತ್ತಾಂಡ ಎಂಕ್ ಕೆಲವು ಜನ ಪನ್ಪಿರಂಚ ಇರೆಗ್ಲ ಗೊತ್ತಾಂಡ ಅಂತೆ. ಅಯ್ಯೋ ದೇವ. ರಂಜಿತ್ ಕೂ ಬಲೆ ಓಲ್ಲರ್ ಪನ್ನೊಂದು ಪ್ರೀತಿಸಿಸ್ ಪನ್ನೊಂದು ಲೇರು ಜಾನ್ವಿಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಜಾನ್ವಿಸಿಸ್ ಥ್ಯಾಂಕ್ ಯು. ಪ್ರೀತಿ ಇರೆಗೂ ಗೊತ್ತಾಂಡ ಒಂಜಿ ವಿಷಯ ದಾದ ವಿಷಯ ಜಾನ್ವಿಸಿಸ್ ಹಾಯ್ 150 ಅಂತ ಹೇಳ್ತಾ ಇದ್ದಾರೆ. ಮನೆಯಲ್ಲಿ ಇರುವವರಿಗೆ ಮಸ್ತ್ ಅಲ್ವಾ, ಬೇಜಾರಿಲ್ಲ. ಹೌದು ಜಾನ್ವಿಸಿಸ್, ನೀವೀಗ ಎಲ್ಲಿದ್ದೀರಾ? ಕೆಲ್ಸಕ್ಕೆ ಹೋಗ್ತೀರಾ? ದಾದ ಪಲ್ನೆ ಪ್ರಸಾದ್ ಪನೊಂದುಲ್ಲೆ ರಂದು ದಾದ ಪಲ್ನೆ ವಿಷಯ ದಾದ ಗೊತ್ತಾವಡೆ ಎಂಕ್ಲೆಲ್ಲ ಎಂಕುಲ್ ಒಂಚೂರು ತೆಲಿಪು ನಡು ತೆಲಿಪುಗ 150 ಎಂತ ಮಾರ್ರೆ ಅವೇ 150 ದಾದೆ ಕಬಾಬ್ ಚಿಕನ್ ಬಿರಿಯಾನಿ ಅಂತ ಹೇಳ್ತಾ ಇದ್ದಾರೆ. ಆರು ಜಾನ್ವಿಸಿಸ್ ಭಟ್ರು ಏನಲ್ಲ ಪನ್ನೆ ಸುಮಕ್ಕನ ಬೀಡಿ ಮಾತ್ರ ಸೂಪರ್. ಒಂದೇ ವಿಷಯ ಅಂದಂದ ಅವು ಬೀಡಿ ಮಾತ್ರ ಏಪಗ್ಲ ಸೂಪರ್. ಅವು ದುಂಬುದ ಕಾಲದ ಒಂಜಿ ಪಂಡ ಒಂಜಿ ಒಂದತೆ ಬೇಲೆತೆ ಅವು ಬೀಡಿದ ನಿತ್ಯ ಮಾತ್ರ ಕೆಲವು ಕಡೆ ಕಮ್ಮಿ ಮಸ್ತ್ ಜನ ಕಮ್ಮಿ ಬೀಡಿ ಕಟ್ಟು ನಿತ್ಯ ಮನೆಯಲ್ಲಿ ಇರುವುದು. ಹೌದು ಜಾನ್ವಿಸಿಸ್, ನಾನು ಕೂಡ ಮನೆಯಲ್ಲೇ ಇರುವುದು. ಪ್ರೀತಿಸಿಸ್ಲ ಈರ್ಲ ಬೇಲೆ ಪೋಪು ಜರತೆ ಪ್ರೀತಿಸಿಸ್. ನೀವು 1 2 ಹೇಳಿದ್ರಲ್ಲ ಅದಕ್ಕೆ 150 ಒಮ್ಮೆಲೆ ಹೇಳಿದ್ದವರು. ಪ್ರೀತಿಸಿಸ್ ಒಮ್ಮೆಲೆ 150 ಅಂತ ಹೇಳಿಬಿಟ್ರೆ ಹಾಗೆ. ಓ ಹಾಗೆ. ಅಂದು ಸುಮಕ್ಕನ ಬೀಡಿ ಮಾತ್ರ ಸೂಪರ್. ಸುಮಕ್ಕನ ಬೀಡಿ ವೈಟ್ ಇಟ್ಟಿಲ್ಲದ ರೈಸ್ ಒಂದುಂಡು ಸುಮಕ್ಕನ ಬೀಡಿ ದಾಲ ಪಲ್ಲೆ ಪ್ರಸಾದನ್ನ ಕೊಂಚ ಗೊತ್ತಾಯ್ನೆಟ 10 ಈಗ 10 ಅಂತೇಳಿ ಯಾನು ವರ್ಕ್ ಫ್ರಮ್ ಹೋಮ್ ಸಿಸ್ ಅಂದೆ ಕೂಡ ಬಾಯಿ ಅಡ್ಡ ಹೊತ್ತೇಳಿ ಬರಲ್ಲ. ರಂಜಿತ್ ಬರ್ತಿರತ್ತೆ ಇರ್ಲೆತ್ತಿಲೆತ್ತಿ ಸುಮಸ ಬೇರೆ ಪ್ರೀತಿ ಸಿಸ್ ಕೂಪನ್ನಿ ನಾನು ಪಂಡೆ ರಂಜಿತ್ ಇತ್ತ ಬರ್ಪೇರು ಪಾತೇರೆ ಪೋತೇರು ಸ್ಪಾನ್ಸರ್ಡ ಪಂಡೆ. ಜಾನ್ವಿಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಸಂಗೀತಕ್ಕ DKC ಪನ್ಪಿನಿ ಸಂಗೀತ ಅಲ್ಲ ಸುಮಲ ಹೇಗೆ ಸರಿಯಾಗಿ ಆಡಬಹುದು ಎಂಚಿನ ಕರ್ಮಯೇ ಆಡಬಹುದಪ್ಪ ಅಂದ ಕೇನುವೇನು ಮಾರ ಯಾನು ಪಂಡೆ ಇಲ್ಲ ಸರ್ ಇವಾಗ ಒಳ್ಳೇದು ಹಾಗೆ ಆಡ್ತಾರೆ ಪಂಡೆ ನನ್ನ ಸುಮ ಗೊಬ್ಬುಲೆ ಮಾರ್ರೆ ಈ ರಂಜಿತ್ ಏನಾರ್ದು ಬಿಲ್ಕುಲ್ ಆವಂದಿಯೇ ಗೊಬ್ಬರ ಪ್ರಾಕ್ಟೀಸೇ ಮಲ್ದಿಜಾನು ಸುಮಕ್ಕಳಿತ್ತ ಕೇಳೋಣ ಹೊರಗಿನ ಶಾಲೆ ಸ್ಟಾರ್ಟ್ ಆಗ್ತಾನೆ ನನ್ನ ಇತ್ತ ಯಾರು ಬರ್ತದೆ ಏಪ ಪ್ರಾಕ್ಟೀಸ್ ಮಲ್ಪರೆ ತುಂಬೆ ಕೊತ್ತಲಿಗೆ ಆರ್ಡ್ರ್ ಕೊಡ್ತಾ ಅವಲ ಬೈಜ್ಜಿ ಅವೇ ಇತ್ತೆ ಮಂಡೆ ವೆಚ್ಚ ಹಾಪುಣಿತ್ತೆ. ನಾನು ಕೂಡ ಮನೆಯಲ್ಲಿ ಇರುವುದು ಮಳೆ ಅಲ್ವಾ ಕೆಲಸ ಇಲ್ಲ ಅಂದೆ ಪ್ರಸಾದನ್ನ. ಯಾನು ಹೋಮ್ ಮಿನಿಸ್ಟರ್ ಅತ್ತ ಅಂಚ ಮೂಲೆ ಬೇಲೆ ಕೊಡ್ತೇನೆ ಈರ್ನೆಲ್ಲ ಹೋಮ್ ಮಿನಿಸ್ಟರ್ ಅಲ್ಲೇ ಪ್ರಸಾದನ್ನ ಯಾರನ್ನೆಲ್ಲ ಹೋಮ್ ಮಿನಿಸ್ಟರ್ ಯಾನ್ ಎನ್ನೆಲ್ಲ ಹೋಮ್ ಮಿನಿಸ್ಟರ್ ಜಾನ್ವಿಸಿಸ್ ಯಾರನ್ನೆಲ್ಲ ಹೋಮ್ ಮಿನಿಸ್ಟರ್. ಪ್ರೀತಿ ಅಕ್ಕ ಎಂಚ ಉಳ್ಳಾರು ಸಂಗೀತ ಅವರೇ ಎಂಕ್ ದಾಲ ಬೇಲೆ ಉಂಡ ದಾದೆ ಪ್ರಸಾದಲ್ಲ ದಾಲ ಬೇಲೆ ಫೋಟೋಗ್ರಾಫರ್ ತೀರು ಏತಲ ಫೋಟೋ ದೆಪ್ಪುಲೆ ಇರು ಮಾತ್ರ ಎಂಕಲ್ಲ ಮೂಡೊಂದು ಪ್ರೇಮ್ ಪಾಟ್ರೆ ಕೊಡ್ತಿನ ಫೋಟೋನೇ ಬೈಜಿ ಮಾರೆ ಫೋಟೋ ಒಂಜಿ ದೆತ್ತು ಪೋತಾರ ಅನ್ನಿ ಟಕ್ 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 ಒಂದು ನಾಲೊಂಜಿ ಕ್ಯಾಮರಾಡು ಅವು ಏಪ ಬರು. ರಂಜಿತ್ 100 ವರ್ಷ ಬದುಕುವರು ಪನೊಂದುಲ್ಲೇರು ಪ್ರೀತಿಸಿದ ಪ್ರೀತಿ ಅಕ್ಕ ಅಂದೆ ನಿಖಿಲನ ಆಶೀರ್ವಾದ ಅಕ್ಕ ಪನೊಂದುಲ್ಲೇರು ರಂಜಿತ್. ಮಳೆ ಬೇರೆ ಅಲ್ವಾ? ಹೌದು ಜಾನ್ವಿಸಿಸ್ 2 ದಿನದಿಂದ ಮಳೆ ಸ್ವಲ್ಪ ಕಡಿಮೆ ಅಲ್ಲ, ಜೋರುಂಟ ಮಳೆ? ಇಲ್ಲ ಈ 2 ದಿನದಿಂದ ಕಡಿಮೆ. ಸೌಖ್ಯ ರಂಜಿತ್ ಈರು ಕೆಲವೊಂದು ಪ್ರೀತಿ ಅಕ್ಕ ಇರೇನು ಗೆಸ್ಟ್ ಆದ ಲೆಸನ್ ಪೋಪೆ ಅವೇ DKC ಬಂದು ಅಯ್ಯೋ ದೇವರ ಇನ್ನು ಮೇರೆ DKC ಆಯ್ಜಿ ಎಲ್ಲರೂ ಹೋಮ್ ಮಿನಿಸ್ಟರ್. ಹೌದು ಸಿಸ್, ಅವರವರ ಮನೆಗೆ ಅವರವರು ಹೋಮ್ ಮಿನಿಸ್ಟರ್. ರಂಜಿತ್ ಬರ್ಪೆ ಪೋಯಿ ಗೆಸ್ಟ್ ಪಂಡರತ್ತಿ ಖುಷಿ ಪ್ರೀತಿ ಸಿಸ್ ಖಾಲಿ ಗೆಸ್ಟ್ ಮಕ್ಕಳು ಅಂತ ಕೊರೋನಾ ಹಾಪುಂಡು ಮುಳಿತ ರಂಜಿತ್ಗೆ ಬ್ಯಾಟ್ ತೊಂಡ್ರೆ ಕಾಸು ಇಜ್ಜಿಗೆ ಮಾರ್ರೆ
ಎಂಗ್ಲೆಂಡ್ ಒಂಜಿ ಪ್ರಾಕ್ಟೀಸ್ ಪಂದ್ ಒಂಜಿ ಎಡ್ಡೆ ಪ್ರಾಕ್ಟೀಸ್ ಮಲ್ಪವೇರು ಎಂಕ್ ಸಾಕಾದ್ ಪೋತುಂಡು ಪ್ರಾಕ್ಟೀಸ್ ಮಲ್ತು ಭಾಜನ ದಾಲ ದೆಕ್ಕೆರೆ ಉಳಿತು ಅಯ್ಯೋ ಭಾಜನ ಎಂಕುಲು ದೆಕ್ಕೋಯೆ ಪ್ರಸಾದ ನಾನ್ ಜೋಲ್ದಾಯ್ ದೆಕ್ಕುನು ಈರ್ನ ಕ್ಯಾಟ್ರಿಂಗ್ ದುಡ್ಡು ಮಾತ್ರ ಕೊರಡು ಅಯ್ಯೋ ಈರ್ ಕ್ಯಾಟ್ರಸ್ ಬಾಜನ್ ತೆಕ್ಕಿರ ಬತ್ತಿನ ಎಂಗಲ್ಲ ಬೇಲೆ ದೆಕ್ಕುಲು ದಾದ ಮಲ್ಪುಂಡು ಪಲ್ಲೆ ಪ್ರಸಾದನ್ನ ಈರ್ ಫೋಟೋ ದೆಪ್ಪಲೆ ಅವೇ ಶೋಕ್ ಈರ್ ಫೋಟೋ ದೆತ್ತೊಂದು ಪುಡು ಶೋಕ್ದ ಈ ರೀತಿಯೆಲ್ಲ ರಂಜಿತ್ ನೊಟ್ಟು ಪೋಲೆ 6 ಮ್ಯಾಚ್ ಗಿರೇನು ಸೌತ್ ಆಫ್ರಿಕಾ ಓಡೆಲ್ಲ ತೋಪೇರು ಮಾತ್ರ ಪೋಯರೆ ಮಾತ್ರ ಲಾರಿ ಕನ್ಪಂತೇರು ಬಕ್ಕ ಎಡ್ಡೆ ಗಾಡಿ ಕನ್ಪುಚೇರಿಗೆ ಅವು ಪ್ರೀತಿ ಅಕ್ಕ ಇರೆಗ್ ಬೇತನೆ ಗಾಡಿ ಮಲ್ಪೆರೆ ಪನ್ಪೆ ಇರೆಗ್ ಇನೋವಾ ಅವೇ ಪ್ರೀತಿ ಅಕ್ಕ ವಾ ವರೆಗ್ ಇನೋವಾ ಎಂಕ್ಲೆ ಪೂರ ಲಾರಿ ಮಾರ್ರೆ जय श्री कृष्ण बहन बढ़िया होना बढ़िया बढ़िया जय परमार जी वेलकम टू माय लाइव आप कैसे हैं जय परमार जी ರಂಜಿತ್ ಈರು ಪೋಡೆಚ್ಚಿ ಯಾನು ಉಲ್ಲೆ ದಾದ ಪೋಡು ಪಲ್ಲೆ ನಮ್ಮ ರೆಡಿ ಉಲ್ಲೆರು ವಾ ಅಲ್ಲಿ ಮೇರೆ ಸ್ಪಾನ್ಸರ್ ಆವು ಈರು ಒಡೆಡೆ ಪೋಚಿ ಪ್ರೀತಿಸಿ ಸ್ಪಾನ್ಸರ್ ಮಲ್ಪೇರ್ಗೆತೆ उर्दू भाषा नहीं आती है हमें ये उर्दू भाषा नहीं है जय परमार जी ये तुलु भाषा तुलु ರಂಜಿತ್ ಆವು ಡನ್ ಪನೊಂದುಲ್ಲೆರು ಪ್ರೀತಿ ಸಿಸ್ ವಾ ಬಡಿಯಾ अयो देवरे ईर प्रसदन्ना हम तो बढ़िया है बहन ओके ओके जय परमार जी चाय कॉफी पी लिया आपने प्रीति लॉग बढ़िया एरेग ಬಡಿಯೋರು ಪನದುಲ್ಲೇರು ಅವು ಪಂಡ ಹಿಂದಿ ಪನ್ಪಿರತ್ತೆ ಹಿಂದಿ ಯಾರು ಗುಜರಾತ್ದಾರು ಅಂಚೆ ಎಂಚೊಲ್ಲಾರು ಅಂದ್ಕೇನ್ಯಾರು ಪ್ರೀತಿ ಅಕ್ಕ ಇರೋಟು ಗೆಸ್ಟ್ ಅದು ಕೇರಳದ CMಲ ಉಲ್ಲೇರು ಪಿನರಾಯಿಲ್ಲ ಬರ್ಪೇರಾವೆ ಬುಬ್ಬ ದೇವರೆ ಪ್ರೀತಿಸಿಸಿ ತೂಲಿ ಅರೆ ಕೊಂಚ ಬೇತೆ ಇರೋ ಮಲ್ಪುಲೆತೆ CMಗೂ ಅದೇ ಪ್ರೀತಿಸಿಸಿ ಕೊಂಚ ಬೇತೆ ನೊಪ್ಪಡು ಪ್ರೀತಿಸಿಸಿನೊಟ್ಟಿಗೆ ಯಾನ್ ಪೋಪೆ ಇನೋ ಪ್ರೀತಿ ಅಕ್ಕ ಪೋಡೆಚ್ಚಿ ಅಂದು ಮಗಳು രണ്ട് ಜನ ಗೊಬ್ಬಿಯಡೆ ಯಾವಿಯೇ अयो गुजराती आती है बहन आपको जय परमार जी मुझे गुजराती नहीं आता है थोड़ा थोड़ा समझ में आता है बोलने में नहीं आता है बड़ी आत बड बस पसंद ಬರ್ಪೇರ್ ಸಂಗೀತ ಮನೊಂದುಲ್ಲೇರು ಏರು ಬಡುವತ್ತ ಬರ್ತೀನಿ ಏ ಪ್ರಸದನ್ನ ಗೆಸ್ಟ್ಗೆ ಕಲ್ದಕ್ಕೆ ಯಾವ ರಂಜಿತ್ ಹಂಗೆ ಐಕೆ ಬನ್ನಿದ ಅದು ಗೊತ್ತುಂಡೆ ಯಾಲ ಪ್ರೀತಿಸಿಸಲ ಒಟ್ಟು ಪೋಪ ಇನೋವಾಡು ಈರು CM ಕೊಂಚ ಬೇತೇನೆ ಗಾಡಿ ಮನ್ಪುಲೆ ಅಕಲ ಮಡ ಸೆಕ್ಯೂರಿಟಿ ಟೈಟ್ ಉಪ್ಪಣತೆ ಅವು ನಮ್ಮ ಕಾವಂದವು ಎಂಗ್ಲೆ ಗಡಿ ಗಡಿ ನೋಡ್ಕೊಳ್ಳ ಕಕ್ಕೆರೆ ಮಿನಿ ಬತ್ತಂಡ ಮಕಾರು CMಗೆ ಬೆಚ್ಚಾವು ಪ್ರಸಾದ್ ಬಂದು ತಿಳ್ತಂದುಲ್ಲೇರು ಪ್ರಸಾದನ್ನೇ ತಿಳ್ತಂದುಲ್ಲೇರು ಇನೋವ ಒಂಜಿ ಯಾವು ದಾಯಿಗೆ ಪಂಡ ಡಿಕ್ಕಿಸಿ ಖಾಲಿ 7 ಲಕ್ಷ ಕೊಡ್ತೀನಿ ಅತ್ತೆ ಆವುಡತೆ ಪೂರ ಖರ್ಚಿನ 7 ಲಕ್ಷ ಕೊಡ್ತೇರಾ ಒಂಜಿ ಲಕ್ಷ ಹೆಂಗೆ ಕೊಡ್ದು ಬೋಲಿ ಎಲ್ಲ ಪ್ರೀತಿಸಿಸ್ಲ ದಾದ ಪೋಡು ಶಾಪಿಂಗ್ ಮಲ್ತು ಬರ್ಪ ಇಡೋಡ್ಬೋದು ಅದೇ ಪ್ರೀತಿಸಿಸ್ 1 ಲಕ್ಷ ಯಾವ ಎಂಕ್ಲರ್ ಎಲ್ಲ ರೈವ ಮಲ್ಪ ಎಂಕು ಗುಜ್ಜೆ ತಿನ್ನರೆ ಮಾತ್ರ ಗೊತ್ತು ಗುಜರಾತಿ ಗೊತ್ತು ಜೀವನದಲ್ಲೇರ ಅಂದು ಅಯ್ಯೋ ದೇವ ಇನೋವ ನಿಕ್ಲೆಗ ಆಪುಜಿ ಟಿಪ್ಪರ್ ಓಡಿ ಬರೋದುಲ್ಲೇರು ಪ್ರಸದನ್ನೇ ಕಡೆ ಪಂಡೇರು ಎಂಗ್ಲೇ ಪೂರ ಒಂಜಿ ಲಾರಿ ಕಂತ ಪಂಡೇರು ಬಕ್ಕ ಉಂಡದೆ ಬ್ಯಾಟ್ ಇಜ್ಜಿಗೆತ್ತೆ ಬ್ಯಾಟ್ ಐಕ್ಯಾನ್ ಪಂಡೆ ಕೊತ್ತಲಿಗೆ ಕೊನ್ಕ ಬಕ್ಕೊಂಜಿ ಕೈಲಿ ಪುರ ಉಂಡು ಸೌಂಡ್ ಪುರ ಪತಂಪೋಯಿ ಗೊಬ್ಬರೆ ಇಲ್ಲಡುಂಡತೆ ಅವೇನು ಪುರ ಪತಂಪೋಯಿ ಪಂಡ್ಯಾನು ರಂಜಿತ್ ಪನ್ಮಿ ನಿಗ್ಲೇ ಲಾರಿಯೇ ಕನ್ಪೆಗೆ ಏರ್ಪೋರ್ಟ್ ಪೋಯ್ರೆ ದೇವ ಕಕ್ಕರೆ ಬತ್ತಂಡ ರಂಜಿತ್ ತೊಟ್ಟೆ ಕೊರ್ಪೇರು ಅವು ತೊಟ್ಟೆ ಕೊನಕಸು ಪ್ರೀತಿಸಿಸಿ ನಮ್ಮ ಎಂಕೊಂಜಿ ಚೂರಿ ನೋಡ್ಕುಲ್ನ ಜಾಸ್ತಿ ಕಕ್ಕರೆ ಬರ್ಪುಂಡು ಐಕ್ ತೊಟ್ಟೆ ಅನ್ ಪತ್ತೊಂದೇ ಹೋಪಿ ಇನ್ನ ಹೊಡ್ಕುಲ್ನಾಗ ಇಜ್ಜಿ ಪ್ರೀತಿ ಅಕ್ಕ ಕಲ್ಲು ದಕ್ಕದ ಪಾತೆರೆ ಬೇತೆ ಜನ ಉಲ್ಲಿರು ಕಲ್ಲು ದಕ್ಕದ ಅಯ್ಯೋ ತೊಟ್ಟೆ ಕೊರ್ಕ ಪ್ರೀತಿ ಅಕ್ಕ ಕಕ್ಕದ
ಐ ಕೇಕ್ ಹಾಕಲೆ ಅನ್ನಂದು ತೊಟ್ಟೆಡೆ ಕಕ್ಕು ನಿತ್ತೆಂಗಳು ನೆಲ್ಲೆ ಸಿಸ್ ಪ್ರಸಾದಿಗೆ ಗಾಳಿ ಪತ್ತು ಆತಿತ್ತೆ ನೋಡಿ ಅಲ್ಲೆಲ್ಲ ಪೋಪಿನದೆ ಐಕ್ ಪ್ರಸಾದ ಅನ್ನ ನಂಜ ಹಾಪಿಡಿತ್ತೆ ಅದೇ ಪ್ರಸಾದ ಅನ್ನ ಮೆರೆಗಳು ನೀನೋ ಬಲ್ಲೆ ಮನೆ 7 ಲಕ್ಷ ಕೊಡ್ತಿದ್ದೀರಾ ಒಂಜಿನೋ ಬಲ್ಲೆ ಮಲ್ಲೇಜಿ ಒಂಜಿ ದಿನ ಕತೆ ಕೊಂಚ ಮೂಜಿನೋ ಉಪ್ಪಾಡು ಇಲ್ಲ ರಂಜಿತ್ರ ಪ್ರಸಾದಲ್ಲ ಕುಡಂಜಿನ ಒಡ್ ಪೋಲೆ ರಂಜಿತ್ ಮರ್ಯಾದಿ ಪೋಪಿನ ಗ್ಯಾರಂಟಿ ಅಂದ್ ಕಲ್ಲು ತಕ್ಕುನ ಗ್ಯಾರಂಟಿ ತೋಜೋಡು ನೇ ಸಾದಿರು ಪೂರ ಕಲ್ಲಿತ್ತನ ಪೂರ ಅಡಿಪೆರ ಮಲ್ಲೆ ಬೇರೆ ಪ್ರೀತಿ ಸಿಸಿ ಪೋಡಿಗೆ ಹಾಪುಡ್ಗೆ ಅಡಿತದ ಪೂರ ಒಂಜಿ ಬರಿಕ್ ಮಲ್ಪೆರ ಬನ್ನೆ ಸಾದಿರು ಎಂಗುಲ್ ಪೋಪಿನ ಸಾದಿರು ಕಲ್ಲು ಒಂಜಿಲ ತೋಚರ ಬಲ್ಲಿ ಮಾತ್ರ ಇನ್ನು ಐಡಿಯಾಗ ಕೋರೋಡು ಕೂಡ ಆಲ್ ಪೋದು ಎಲ್ಲ ಕೈಲು ಪಸಂದು ಕ್ಯಾಟ್ರಿಂಗ್ ಬಿಸ್ನೆಸ್ ಮಾಡ್ತಾರಲ್ಲ ಹೌದು ಅಂದಿ ಅವಳು ಪೋದು ಬಾಗ ನಮಕ್ ವನಸ್ಪುರ ಕೊಡ್ಚೇಡ್ಡ ಕೈಲು ಕರ ಗಿರ ಪುರ ಪತಂ ಪೋಯ್ತು ಓಪು ಪುರ ഞാൻ പണ്ടേ ബക്കതാത് കൊന്നു അവള് ഒന്നുണ്ടിಗೆ ഉമ്മീലുണ്ടിಗೆ ಆಯ್ಕೆ ಉಮ್ಮಿಲ್ದ ಒಂದುಂಡತೆ ಪರ್ದೆ ಅವಳೆ ಕೊನ್ಕ ಪಂಡೆ ಅನ್ನು ರಂಜಿತ್ರ ಒಟ್ರಾಸಿ ಎಲ್ಲ ಉಂಡತೆ ಮ್ಯಾಚ್ ವಿನ್ ಅದು ಬರೋಡ್ಗೆ ಸುಮಕ್ಕದು ಒಂಜಿ ಕಾಲ್ ಮಲ್ತು ಪಲ್ಲೆ ಸಂಗೀತಕ್ಕ ಎಲ್ಲ 7:15 ಮಾರ್ನಿಂಗ್ ರೆಡಿ ಆದ ಕಾವರುಡು ಉಂತೆರೆ ಸುಮ ಸಿಸಿ 7:15 ಬರ ಏರಿ ಯಾರಿಗೆಲ್ಲ ಶಾಲೆ ಸ್ಟಾರ್ಟ್ 6 ಬೈಯಾಡೆ ತಿಕ್ಕು ನಮಕ್ ಸುಮ ಸಿಸಿ 4 ಗಂಟೆ ತಿಕ್ಕೇರು ಬೈಯಾಡು ಆತೇರ ಒಂದು ಮ್ಯಾಚಿನ ಪಿರ ಪಾಡ್ಲೆ ಒಂಚೂರು ರಂಜಿತ್ ಪ್ರಸಾದನ್ಲೆ ತೊಂದು ಪೋಕ ಎಂಕ್ ಸನ್ಮಾನ ಮಲ್ತೇಡ ಅಲ್ಪ ಶಾಲು ಪೂರ ಪಸುನೆ ರಾವು ಪ್ರಸಾದನಲ್ಲೇ ತೊಪ್ಪೋಯ್ ಬಕ್ಕ ಪ್ರಸಾದನ ಇರ್ ಕ್ಯಾಮರಾಲ ಬತ್ತನ್ಲಿ ಪ್ರೀತಿ ಸಿಸಿಗೆ ಸನ್ಮಾನ ಮಾಡಿ ನಾವು ಫೋಟೋ ತೆಪ್ಪೊಚ್ಚ ಕಲ್ಲ ಅಲ್ಪ ಪೂರ ಕ್ಲೀನ್ ಮಲ್ಪಡೆ ಪ್ರೀತಿ ಅಕ್ಕ ಎಂಕ್ ನಿಗಲೆನ ಮಿತ್ತು ಚೂರ್ಲ ನಂಬಿಕೆಚ್ಚಿ ಮ್ಯಾಚ್ ವಿನ್ ಆಗ್ಬಿಟ್ಟು ಬಂದು ಬಕ್ಕ ಈರೆ ರಂಜಿತ್ ಉಂಡತೆ ಈರೆ 7 ಲಕ್ಷ ತಂದು ಅವಳು ಲಾರಿಲೇ ತಗೊಂಡು ಮ್ಯಾಚ್ ವಿನ್ ಆಪುಡ ಮ್ಯಾಚ್ ವಿನ್ ಆಪುಜಿ ಮ್ಯಾಚ್ ವಿನ್ ಆಡ ನಂಜಿ ಪೂರೆಲ್ಲ ಇರೋಡೆಲೆ ತಗೋಡ ಆಪುಂಡು ಮಾತ್ರ ಕೊತ್ತಲಿಗೆ ಅವಿನ ಪೂರ ಕೈಲಿನ ಪೂರ ನಮ್ಮ ಲಾರಿ ಪಡ್ಗ ಆಪುಜ ರಂಜಿತ್ ಯಾನ್ ಇಪ್ಪನಾಗ ಪೋಡಿಗೆ ಇದು ಮ್ಯಾಚ್ ವಿನ್ ಆಪುಂಡು ಯಾನುಲ್ಲ ಮ್ಯಾಚ್ ವಿನ್ ಆಪುಂಡು ಬಗ ಪ್ರೀತಿ ಬಕೊಂಡದೆ ನಮ್ಮ ಕೈಲು ಕೊತ್ತಲಿಗೆ ಪೂರ ಪತಗೊಂಡ ಅಕ್ಕಳು ಎದುರ್ದ ಪಾರ್ಟಿ ಉಂಡದೆ ಪೋಡಿ ಬೇರಿ ಅಕ್ಕಳು ಬ್ಯಾಟಿಗೆ ಪೋಡಿಚಿರಲ್ಲ ಕೈಲು ಕೊತ್ತಲಿಗೆ ಪೋಡಿ ಬೇರೆ ಅಕ್ಕಳು ಆಪುಂಡು ನಮ್ಮ ವಿನ್ನಾದೆ ಬರ್ಪ ಸಾಲು ಎಡ್ಡೆ ಮುಟ್ಟ ಇದ ಮುಟ್ಟ ಕೈಲು ಪಸೊಂದು ಕ್ಯಾಟ್ರಿಂಗ್ ಮಾಡ್ತೆ ನಾನು ಸಾಲು ಪತ್ರಿ ಬಕ್ಕ ಫಲ ಪುಷ್ಪ ಪೂರ ಕೊರ್ಪಿರಿ ಪ್ರಸದ ನಾವು ಹೆಂಗ್ ಕೊರ್ಲೆ ಯಾನ್ ಒಂಚೂರು ಸಪ್ರೊಲ್ಲೈತೆ ಹೆಂಗೊಂತೆ ಚೂರು ಹೆಲ್ದಿ ಅವಡತೆ ಅವು ಯಾನ್ ಪತ್ತೊನ್ವೆ ಫಲ ಪುಷ್ಪ ಪೂರ ಇರು ಶಾಲಿ ಇರ್ಪತ್ತೊಲ್ಲಿ ಜನ ಬೈಯಡು ಬೊಂಟೆದೆರ್ಲೆ ಪೋಪಿನ ಎಡ್ಡೆ ತೋಜುಂಡು ಅನ್ನಿ ತೇಲಪ ಸುಮಕ್ಕಲಿತ ಬೊಡ್ಚಿತ್ತು ಲಾಸ್ಟ್ ಗೀತ ಪಾತೇರಿದತೆ ಎಂಗುಳು ಕೈಯಲ್ಲೇ ಕೊತ್ತರಿಗೆ ಪೂರ ಪಿರಕೊಂಡ್ಪ ಇರ್ದಾಲ ಮಲ್ಪಲೆ ಪೋಲೆ 7 ಲಕ್ಷ ಎರೆನಾಳ ಜನಲೆ ತುಂಬಲೆ ಪ್ರೀತಿ ಅಕ್ಕ ಈರ್ನ ಮಿತ್ತು ಚೂರು ಧೈರ್ಯ ನಾ ಪ್ರೀತಿ ಅಕ್ಕನ ಬಿದ್ದ ಧೈರ್ಯ ನಾನ್ ಪ್ರೀತಿ ಅಕ್ಕನೊಟ್ಟಿಗೆ ಪೋಪಿನತೆ ಬಗ ಪ್ರಸಾದ ಮೇಲೆ ಶಾಲ್ಪತ್ತೊಂಡು ಯಾರ್ಪತ್ತನು ಇರ್ಗೆ ಬಗ ಫಲವಸ್ತು ಪೂರ ಹೆಂಗ್ ಕೊರ್ಪೆ ಅಂತೇರು ಅಯ್ಯೋ ರಂಜಿತ್ ನಂಬಿಕೆ ದೀಲೆ ಈರೆ ನಂಬುಂಡ ಇಂಬು ಇಂಬು ಕೊರ್ಪೆ ಮನೊಂದುಲ್ಲೇರು ಪ್ರೀತಿ ಸಿಸ್ ಅಂದು ಮೆರೆಗ್ ಬಕ್ಕ ಆದ ಗೊತ್ತನೆ ಒಂಜಿ ನಂಬಿಕೆ ಒಪ್ಪೋಡು ನಮ್ಮ ಟೀಮ್ದ ಮಿತ್ ಬಕ್ಕ ರಂಜಿತ್ ಒಳ್ಳೇದು ಕ್ಯಾಪ್ಟನ್ ಆದವರಿಗೆ ನಂಬಿಕೆನೇ ಇಜ್ಜಿ ಚೂರ್ಲ ನಂಬಿಕೆ ಒಪ್ಪೋಡು ರಂಜಿತ್ ನನ್ನನ್ನು ನಂಬಿ ಪ್ಲೀಸ್ ಪ್ಲೀಸ್ ಅಂಚ ಪುರಪ ಅಂಚ ಫಾಲೋಡ್ ಅವತ್ತೆ ನನ್ನದು ಪ್ರೀತಿಸ್ ಬಂಟೆ ನನ್ನನ್ನು ನಂಬಿ ನಂಬಿ ಪ್ಲೀಸ್ ಪ್ಲೀಸ್ ಅದೇ ಅವು ದುಂಬೊಂಜಿ ಡೈಲಾಗಿ ಪ್ರೀತಿಸಿಸ್ ಅವು ಹೋಗಿ ಗೊತ್ತುಂಡೆ ಒಂಜಿ ಧಾರಾವಾಹಿದ ಒಂದು ಡಾಕ್ಟರ್ ವಿಠಲ್ ರಾವ್ನ ಧಾರಾವಾಹಿ ಇತ್ತನತೆ ಆಯ್ತಾ ಪೊಕ್ಕಡೆ ಟೈಮ್ ಪಾಸ್ ಮಲ್ಪುನಿ ಬೊರ್ಚಿ ಎಲ್ಲೆನಿಗುಲು ಒಂಜಿ ಕಾವುಡು ಉಂತುಲಿ ಇಂಚಿಡು ಕೂಲುಡು ಕೂಲುಡುದಾಯಿ ಸಂಕಜ್ಜೆ ಅಲ್ಪ ಕೂಲೂರುಡು ಕಾವುಡೆ ಯಾವ ಅಂಚಂಡ ಕೂಲೂರು ಬೊರ್ಚಿ ಅವಳು ಸಂಕೊಂಡು ಮಾರ ಪೋಡಿಗೆಲ್ಲ ಆಪುಂಡು
ಫಲವಸ್ತು ಒಂಜಿ ಬಾಕಿ ಉಂಡು ಇಷ್ಟೇ ದೀತೆ ಮಲ್ತಿನ ಜಾಸ್ತಿ ಆತು. ಅಯ್ಯೋ ದೇವರ, ಫಲವಸ್ತು ದಾಲ್ಮಣಿ ಅನ್ನೊಂಚೂರು ಬಚ್ಚಿದೆ ಅತಿ ಪ್ರಸಾದನ ಐಕ್ ಒಂಚೂರು ಫಲವಸ್ತು ತಿಂದ್ರೆ ಬಂತೇಳಿ ಡಾಕ್ಟ್ರ್ ಇತ್ತೆ ಪ್ರೀತಿ ಫಲವಸ್ತು ಕೊನ್ನ ವೇಸ್ಟ್ ಆಯ್ರೆ ಬೆಲ್ಲೆ ಅತಿ ಐಕ್ ಫಲವಸ್ತು ಏನ್ ಪತಂ ಪೋಪೆ ಈರು ದಾದ ಪ್ರೀತಿ ಅಕ್ಕ ಮ್ಯಾಚಿಗೆ ಹೋಪಿನ ಕೋಲಗೆ ಹೋಪಿನ. ಅಯ್ಯೋ ದೇವ, ಪ್ರೀತಿ ಸಿಸ್ ಅಜ್ಜಿ ಡೈಲಾಗ್ ಪಂಡೇರು ಅದೇ ಪ್ರೀತಿ ಸಿಸ್ ಯಾನು ಉಡುಪಿಡು ಉಂತುದು ಕಾರು ಎಡೆಗೆ ಬರಡು ಗೆಸ್ಟ್ಗೆ ಶೋ ಇಜ್ಜ ಒಂತೆ ಡಿಮಾಂಡ್ ಅಂದ ಆರು ಉಡುಪಿಡು ಉಂತುವೇರ್ಗೆ ಪ್ರೀತಿ ಸಿಸ್ ಉಡುಪಿಡು ಉಳ್ಳೇರ್ಗೆ ಆರು ಉಡುಪಿಡು ಉಂತುವೇರು ಕಾರ್ ಅಡೆನೆ ಕಡಪುರ್ಲಿ ಇತ್ತೆ ಡಾಕ್ಟರ್ ರಂಜಿತ್ ರಾವ್ ಅಂದಂದಿತ್ತೆ ಡಾಕ್ಟರ್ ರಂಜಿತ್ ರಾವ್ ಡಾಕ್ಟರ್ ರಂಜಿತ್ ಪ್ರೀತಿ ಸಿಸ್ ರಂಜಿತ್ ಪಂತ ಎಲ್ತೊಂದುಲ್ಲೇರು. ಓ ದೇವ, ಈ ಮ್ಯಾಚಿದ ಬೇರೆ ಡಾಯಿಜಿ ಸತ್ಯ. ಇಂಬು ಕೊಡ್ಪರ ಚೊಂಬು ಕೊಡ್ಪರ ಒಟ್ರಾಸಿ ಮ್ಯಾಚ್ ಗೆಂದೆಂಡ್ಲೆ ಮಾರಾಯ. ಮ್ಯಾಚ್ ಗೆಂದ್ರೆ ಪ್ರೀತಿ ಸಿಸಿರೆಗೆ ಪಣ್ಣೆತೆ ನಂಬಿಕೆದಿಲ್ಲ ಮ್ಯಾಚ್ ಗೆಂದಿದ್ ಬರ್ಪೆಂಕುಲಲ್ಲೇ ಎಲ್ಲ ಮ್ಯಾಚ್ ಗೆಂದೋಡು ಪೂರೆಲ್ಲ ನಟ್ಟೋಡು RCB ವಿನ್ನ ಓಡುಂತ ಅತಿ ಒಂದು ನಮ್ಮ ಈ ಮ್ಯಾಚ್ ವಿನ್ನ ಮಂದಿ ಕೊತ್ತಲಿಗೆ ಬರಕೊಂದು ತುಲೆ ದ್ವಾರದಲ್ಪಾವೆ ಇರು ಕಿನ್ನಿ ಆರು ಉಡುಪಿದಾರು ಕಿನ್ನಿ ಮುಲ್ಕಿದಾರು ಮುಟ ಬರೋಡ್ಚಿ ರಂಜಿತ್ ಬ್ರೋ ಲೆಸೊಂದು ಪೋವಲಿ ಬರ್ನಂಗ ನಮ್ಮ ಬರೋಲಿಯ ಬರೋಲಿ ಇರ್ತಾ ಅಡ್ಡ ಮಾಡೋದು ಬರೋಲಿ ಇರು ಪ್ರೀತಿ ಅಕ್ಕ ಏನ ಬಿತ್ತು ನಂಬಿಕೆ ಉಂಡಾವೆ ಒಯ್ಕಲ ಬೇಗ ಲಕ್ಕಲೆ ಎಲ್ಲೆ ಪನೊಂದುಲ್ಲೆ ಪ್ರೀತಿ ಸಿಸ್ ಬೇಗ ಲಕ್ಕುಯಿರ್ ಆರು ಮಲ್ಲಿಗೆ ಕಟ್ಟರುಂಡತೆ ಯಾರು ಬೇಗ ಲಕ್ಕುಯಿರ್ ಪ್ರೀತಿ ಸಿಸ್ ಚೂರು ಯಾನೇ ಚೂರು ಲೇಟ್ ಲಕ್ಕುನಂತೆ. ಹಾ ರಂಜಿತ್ 100% ಯಾನ್ ಬರ್ಪೆ ಪನೊಂದುಲ್ಲೇರು ಬೇಗ ಲಕ್ಕುವೆ ಡೈಲಿ ಬೇಗ ಲಕ್ಕುವೆ ಯಾರು ಯಾನೊಂಚೂರು ಲೇಟ್ ಲಕ್ಕ ಸುಮಕ್ಕಲ ಬೇಗ ಲಕ್ಕುವೆ ತೋಜೋಡು ಪ್ರೀತಿ ಸಿಸ್ ದಾದ ಗೊತ್ತ ನಮ್ಮ ಮೂಲ ಪಾತೇರ್ನಾಗ ಎನ್ನ ಮಗೆ ಒಡೆನ ಪೋಯಾರಡು ನಂದು ಎನ್ನದು ಎಂಡ ಬತಿಕೆ ನಮ್ಮ ಒಡೆ ಪೋಯಾರಡು ಏನೊಂದಿಲ್ಲ ಎಂಚ ಚಾರ್ಜ್ ಪೂರ ಡೌನ್ ಇತ್ತುಂಡ ಸ್ವಿಚ್ ಆಫ್ ಆಪು ನಂದು ಅತ್ತಿ ಗಡಿ ನೆಟ್ವರ್ಕ್ ಇಜ್ಜಿ ಗಡಿ ಮುಗಲ್ಲ ಪಾಡ್ದಿನ್ ಮಾರ್ರೆ ಅತ್ತು ಮಲ್ಲ ಟೂರ್ನಮೆಂಟ್ಗೆ ಪೋಂದುಲ್ಲ ಮಾರ್ರೆ ಮೇಲ್ಡ ಕೊಡೆ ಇಜ್ಜಿಗೆ ದಾದ ಅವಸ್ಥೆನ ಮಾರ್ರೆ ಎಬ್ಬೆ 4 ಗಂಟೆಗೆ ಲಕ್ಕುನ್ಗೆ ಎಬ್ಬ 4 ಗಂಟೆ ಲಕ್ಕುನಾ ಯಾ 4 ಗಂಟೆಗೆ ಲಕ್ಕುವೆ ಈನ್ ದೈ 4 ಗಂಟೆ ಲಕ್ಕುಡು ಫೊಟ್ಟದೆ ಪೂರ ಬಕ್ಕ ಎಂಗುಲ್ ಪೂರ ಪಿದರ್ದು ಬರೊಚ್ಚ ಅದೇ ಪ್ರೀತಿ ಸಿಸ್ ಎಂಗ್ಲೆ ಅಂತ ಪಿದರ್ನ ಲೇಟ್ ಆಪುಂಡು ಪೊಂಜೋರು ಪಿದರ್ನ ಗೊಂತ ಲೇಟ್ ಆಪುಂಡು ಮೇಕಪ್ ಮಲ್ಪೋಡು ಅದೇ ಪ್ರೀತಿ ಸಿಸ್ ರಂಜಿತ್ ಕೊಡೆ ಪಸೋನಾರೆ ಜನ ಬೋಡು ಯಾನು ಗೆಸ್ಟ್ ಅತ್ತ ಕೊಡೆ ಪತನೆ ಒಂದು ಜನ ಬೋಡಿ ಪ್ರೀತಿ ಸಿಸ್ ಕಾರ್ ಗೆಸ್ಟ್ ಅತಿ ಜಿಂಡಲ್ಲ ಏನೇನ್ ಪನ್ಪಿನ್ ಮಾರ್ರೆ ಎನ್ನ ಲೈವ್ಡ್ ಜನನ ಇಜ್ಜಿ ಅಂದು ಸಿಸ್ ಅನ್ನೋದಿಲ್ಲೇರು ಕೊಡೆ ಮೇರ್ ಪತ್ತುವೇರಿಗೆ ಪ್ರಸಾದನ್ಯ ಒಂಜಿ ಆಡತೆ ಒಂಜಿ 2 ಬೇಲೆ 6 ಮಲ್ಪುವೇರು ಸಾಲ ಪತ್ತುವೇರು ಕೊಡೆಲ ಪತ್ತುವೇರು ಓಕೆ ಅವು ಮಡುವಿಚ್ಚ ಇಜ್ಜಿತ್ತೆ ಎನ್ನ ಮೇಕಪ್ ಇಜ್ಜಿ ಪ್ರೀತಿ ಸಿಸ್ ಮೇಕಪ್ ಮಲ್ಪುಜಿ ನಾನು ಎಂಕು ಚೂರು ಜಾಸ್ತಿ ಮೇಕಪ್ ಮಲ್ಪಡ ನಾನು ಕಪ್ಪತೆ ಅಂಚ ಪ್ರೀತಿ ಅಕ್ಕ ಈ ಮ್ಯಾಚ್ದ ಗೆಸ್ಟ್ ಅತೆ ಮದಿಮಲ್ದ ದಾಂಡೆ ಗೊತ್ತಾಪುಜಿ ದಾದಂದೆ ಗೊತ್ತಾಪುಜಿಗೆ ಪ್ರಸಾದ್ ಉಲ್ಲೇರು ಪ್ರಸಾದ್ ಅನ್ನೆಲ್ಲೇರು ಕೊಡೆ ಪತ್ವೀರಾರು ಓಕೆ ಪ್ರಸಾದ ನಿತ್ಯ ಕೊಡೆಲ ಪತ್ತುವೇರು ಶಾಲ ಪಡ್ಪೇರು ಪಾಂತ್ರ ನೆನೆಪುಡೊಂಜಿ ಫಲ ಹೆಂಗ್ ಕೊರ್ಲೆ ಫಲ ಪುಷ್ಪ ಕೊರ್ಲೆ ಅವು ಹೆಂಗ್ ಕೊರ್ದು ಬಿಡ್ಲೆ
ಪ್ರಸಾದ್ ಉಲ್ಲಿರಾವ್ ಅಂದ್ ರಂಜಿತ್ ಪ್ರೀತಿಸಿ ತಿಳ್ಕೋದಲ್ಲಿ ರಂಜಿತ್ ಈತ ರಂಜಿತ್ ಗುಣತೆ ಎಲ್ಲ ನನ್ನತ್ತೆ ಮ್ಯಾಚ್ ಇತ್ತೇರ RCB ವಿನ್ ಆವಡ್ ಮಾರ್ರೆ ಈತ ರಂಜಿತ್ ಬಗ್ಗೆ ಎಲ್ಲ ಹಿಡಿದಿಚ್ಚ ಬಕ್ಕಾರೆ ತೂವೇರ ಆಪುಜಿ ಮಾರ್ರೆ ಈತ ಪ್ರಾಕ್ಟೀಸ್ ಇನಿ ಏತಂದು ಪ್ರಾಕ್ಟೀಸ್ ಮಲ್ಪು ನನ್ನ ತುಲೆ ಮುಗಾಲ್ ಬತ್ತನು ನನ್ನ ಯಾನು ಸುಮಕ್ಕ ಪುರ ಏಪ ಪ್ರಾಕ್ಟೀಸ್ ಮಲ್ಪರೆ ಮಸ್ತ್ ಗಮ್ಮತ್ ಆಂಡಿನ ಲೈವ್ ಸಿಸ್ ಮೇಕಪ್ಲ ಬೋಡಿತ್ತನ ಯಾನ್ ಈ ರಂಜನ ಒಂಜಿ ಕೆಲಸ ಅನ್ಬಿಡಿ ಪ್ರಸ್ತುತ ಮೇಕಪ್ ಕಿಟ್ ಪತೊಮ್ಮಲೆ ಇರು ಎಂಗುಳು ಬುಡ್ದು ಬರ್ಪ ಇಲ್ಲಡು ಉಪ್ಪಡಿ ಇಲ್ಲಡು ಗೊಜ್ಜಿ ಬೋಡತೆ ಮೇಕಪ್ ಕಿಟ್ ಬಕ ಅವಳು ಪೋದು ಆಲ ಅಂಡ ಐಕ್ ಮೇಕಪ್ ಕಿಟ್ ಈರೆ ಕಲ್ಲೆ ಪ್ರೀತಿ ಸಿಸ್ ಮೇಕಪ್ ಮಲ್ಪುಜಿಯರಿಗೆ ಬಕ ಹೆಂಕೊಂತೆ ಸುಮಕ್ಕಂತೆ ಮೇಕಪ್ ಬೋರ್ಡ್ ಹಾಕೊಂಡು ಜನ ಇಚ್ಚಿಂದಲ ಮಲ್ಲೆಜಿ ನಮ್ಮ ಮಸ್ತ್ ಗಮ್ಮತ್ ಪಾತೇರಿಯ ರಂಜಿತ್ ಥ್ಯಾಂಕ್ ಯು ಅಂದಂದ್ ರಂಜಿತ್ ಎಕ್ಕಡ್ದಿಂಚ ಯಾನು ಲೈವ್ ಸ್ಟಾರ್ಟ್ ಆಯ್ನಿದಿಂಚ ಉಳ್ಳೇರು ಮಾತ್ರ ಥ್ಯಾಂಕ್ ಯು ರಂಜಿತ್ ಥ್ಯಾಂಕ್ ಯು ಸೋ ಮಚ್ ನಾನು ಲೈವ್ ಎಂಡ್ ಮಲ್ಪೆ ನನ್ನೈತೆ ಗಡಿ ಗಡಿ ಉಂದಾಪುಣಿಯೇ ತಾನೊಂದು ಗೊತ್ತುಜ್ಜಿ ಪ್ರಸಾದ್ ಈರ್ನ ಮೇಕಪ್ ಎಂಕು ಬುಡ್ಚಿ ಮಾತ್ರ ಪ್ರಸಾದನ ಮೇಕಪ್ ಮಾತ್ರ ಶೋಕ ಅವಡು ಓ ಬೋಡು ಲ್ಯಾಕ್ಮಿ ತಕಲ್ಲ ಅವಿ ಅವಕಲ್ ಎಡ್ಡೆ ಬರ್ಪುಂಡು ಲ್ಯಾಕ್ಮಿ ತಕಲ್ಲ ಅವೇ ಅವು ಇಜಿಂದ ಪೇಸಸ್ ಆಫ್ ಕೆನಡಾ ಉಂಡತೆ ಅವು ಕೆನಡಾ ತಕಲ್ಲ ಅವು ಒಂಚೂರು ಕಾಸ್ಟ್ಲಿ ಹಾಪುಂಡು ಕೆನಡಾ ತಕಲ್ಲ మళ్ళీ జంగ్లీకి నడపుండు కెనడాలో నడపుండు ల్యాక్మీలో నడపుండు ರಂಜಿತ್ ಥ್ಯಾಂಕ್ ಯು ಪನೊಂದುರೆ ಸಂಗೀತಕ್ಕ ಈರ್ಲ ಏಪಲ ಖುಷಿಲಿಪ್ಪುಡು ಅಂದು ಇನಿ ಮಸ್ತ್ ಖುಷಿ ಇನಿ ತಿಳಿಸಿ ಸಾಕಾಂಡಿ ರಂಜಿತ್ ಸತ್ಯ ಇನಿ ತಿಳಿಸಿ ಸಾಕಾಂಡು ಹೆಚ್ಚು ತಿಳಿಪೇರ್ಲ ಬಲ್ಲಿಗೆ ತಂಚಲಾಪು ಫೋಟೋ ಯಾವು ಪ್ರಸಾದ್ ಅಂದು ಫೋಟೋ ಯಾವು ಇರು ಮೇಕಪ್ ಕಲ್ಲೆ ಸತ್ಯ ಎಂಕ ಮೇಕಪ್ ಮಲ್ಪೆರೆ ಗೊತ್ತುಂಟು ಮಲ್ಲ ಜವ ಇರೆಗ್ ಮೇಕಪ್ ದ ಮೇಲೆ ಕೊಡ್ತೀನಿ ಎಂಕಲು ಅರೆಗೆ ಚೂರು ಲೈಟೆಡ್ ಮೇಕಪ್ ಮಾಡ್ಬೇಕು ಪ್ರೀತಿ ಸಿಸ್ ಕೊಂತ ಲೈಟೆಡ್ ಮೇಕಪ್ ಹೆಂಗೆ ಒಂಚೂರು ಡಾರ್ಕ್ ಇಡ್ಬೋಡಪ್ಪ ಮೇಕಪ್ ದಾಯಪಡ ಪ್ರೀತಿ ಸಿಸ್ ವೈಟ್ ಆದ ಪೊರ್ಲುಳ್ಳೇರು ಯಾನ ಒಂಚೂರು ಬ್ಲ್ಯಾಕ್ ಆದತೆ ಅಂಚೆ ಹೆಂಗೆ ಚೂರು ಜಾಸ್ತಿ ಬೋಡಪ್ಪನಂತೆ ಫೌಂಡೇಶನ್ ಪೂರ ಜಾಸ್ತಿ ಬೋಡಪ್ಪ ಹೆಂಗೆ ಕುಸ್ತಲ್ ಬೋಡಿಯೇ ಪ್ರೀತಿ ಅಕ್ಕ ಇಜ್ಜಿಂಡ ಮೂವ್ ಆಪುಜಿ ಲೈವ್ ಅಂದಿ ಲೈವ್ ಇಜ್ಜಿನ ಬೋರಿಂಗ್ ಲೈವ್ ಸತ್ಯ ಪ್ರಸಾದ್ಗೆ ಗೊತ್ತುಂಡು ಸಿಸ್ ಅಂದ್ಯ ಸತ್ಯ ಅದು ಗೊತ್ತುಂಡು ಕೆಲವು ಏತು ಜನ ಮೇಕಪ್ ಮಲ್ಪುಜೇರು ಮೇಕಪ್ ಆರ್ಟಿಸ್ಟ್ ಇಜ್ಜೇರು ಏತು ಜನ ಮಸ್ತ್ ಜನ ಉಳ್ಳೇರು ಅಂಜೋರು ಮೇಕಪ್ದ ಆರ್ಟಿಸ್ಟ್ ರಂಜಿತ್ ಪನೊಂದುಲ್ಲೇರು ಓಕೆ ಪ್ರೀತಿ ಅಕ್ಕ ಯಾನಿತ್ತೆ ಮಣಿಪಾಲಡುಲ್ಲೆ ಹಾಸ್ಪಿಟಲ್ ತೂವೇರೆ ಬೈದೆ ಒರಿಯಾನು ಏರಿಯೇ ದಾದಾಂಡು ರಂಜಿತ್ ಸಿಸ್ ಕಲರ್ ಪೊರ್ಲುದ್ದು ದಾಲ ಇಜ್ಜಿ ಮನಸ್ಸು ಎಡ್ಡೆ ಇತ್ತಂಡಯ್ಯ ಓಕೆ ಪ್ರೀತಿ ಸಿಸ್ ಅಂದಂದು ಅವಂದು ಮಾತ್ರ ಇರ್ಪನೆ ಅವು ಸತ್ಯ ಮಾತೆಲ್ಲ ಖುಷಿ ಟಿಪ್ಪುಗ ಪ್ರೀತಿ ಅಕ್ಕ ಆ್ಯಂಡ್ ಸಂಗೀತ ಅಕ್ಕ ಪ್ರಸಾದನ್ನ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಮಾತೆಲ್ಲ ಲೈವ್ ಬತ್ತು ಸಪೋರ್ಟ್ ಮಾಡ್ತೀನಿ ಮಾತಿರ್ಗ ಧನ್ಯವಾದ ಪನೊಂದು ಎನ್ನ ಇನಿತ ಲೈವ್ ಮುಗಿತೊಂದುಲ್ಲೆ ಎಲ್ಲ ಕಾಣೆ ಏನು ಮಾಡ್ಟಿಗೆ ಬರ್ಪೆ ಲೈವ್ಗೂ ಮಾತೆಲ್ಲ ಬತ್ತು ಸಪೋರ್ಟ್ ಮಾಡ್ಪ್ಲೆ ಕೃಷ್ಣಣ್ಣ ಬಂದರು ಹಾಯ್ ಕೃಷ್ಣಣ್ಣ ಹೇಗಿದ್ದೀರಾ ಕೃಷ್ಣಣ್ಣ ಎಂಕ ಪೊರ್ಲು ಇಷ್ಟ ಆಯ್ತು ಮನಸ್ಸು ಮುಖ್ಯ ಸಿಸ್ ಮನೊಂದರೆ ಪ್ರೀತಿ ಸಿಸ್ ಹಾಯ್ ತಂಗಿ ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ಕೃಷ್ಣಣ್ಣ ಕಾಫಿ ಆಗಿದೆ ಕೃಷ್ಣಣ್ಣ ನಿಮ್ದಾಯ್ತಾ ಪ್ರೀತಿ ತಂಗಿ ಹಾಯ್ ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ರಂಜಿತ್ ಅಂದೆ ಪನೊಂದುಲ್ಲೇರು ಅನ್ನ ಹಾಯ್ಗೆ ಅಂತ ಹೇಳ್ತಾ ಇದ್ದಾರೆ ಪ್ರೀತಿ ಸಿಸ್ ಆಫೀಸ್ ವರ್ಕ್ ಮಾಡಿಕೊಂಡು ಸಪೋರ್ಟ್ ಓಕೆ ಕೃಷ್ಣ ಬ್ರೋ ಥ್ಯಾಂಕ್ ಯು ನಿಮ್ಮ ಸಪೋರ್ಟಿಗೆ ಥ್ಯಾಂಕ್ ಯು ಸೋ ಮಚ್ ದಾಲ ಇಜ್ಜಕ್ಕ ಹುಷಾರುಲ್ಲೇರು ಚೂರು BP ಲೋ ಆತೀನಿ ಅಂದೆ ಬೇಗ ಹುಷಾರಾವಡಾರ್ ಮತ್ತೆ ಬೇಗ ಹುಷಾರಾದಿಲ್ಲಡ್ ಬರಡ್ ಆಯ್ತು ತಂಗಿ ಅಂತ ಹೇಳ್ತಾ ಇದ್ದಾರೆ ಅಣ್ಣ ಆಯ್ತು ನಿಮ್ದು ಅಂತ ಕೇಳ್ತಾ ಇದ್ದಾರೆ ಓಕೆ ಮಾತಿರ್ಗಲ ಬಾಯ್ ರಂಜಿತ್ ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬರ್ತದೆ ಈತು ಪೋರ್ ತೆಂಗನೊಟ್ಟು ಗೀತದ ಎಂಕ್ಲೆ ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು ಸೋ ಮಚ್ ತಂದೆ ಕೊಡಿಸೋ ಸೀರೆ ಮದುವೆ ಆಗೋವರೆಗೂ ತಾಯಿ ಕೊಡಿಸೋ ಸೀರೆ ಬಣ್ಣ ಹೋಗುವವರೆಗೂ ಹೌದೌದು ಸ್ವಾತಿ ಮುತ್ತಿನ ಮಳೆ ಹನಿಯೇ ಮೆಲ್ಲನೆ ಧರೆಗಿಡಿಯೇ ಪ್ರೀತಿ ಅಕ್ಕ ಬಾಯ್ ಪನೊಂದುಲೆ ರಂಜಿತ್ ಬಾಯ್ ಚಿನ್ನದ ಮಲ್ಲಿಗೆ ಹೂವೆ ಬಿಡು ನೀ ಬಿಂಕದ ಚೆಲುವೆ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಕೃಷ್ಣಣ್ಣ ಕ್ಯಾಮರಾಮ್ಯಾನ್ ಪ್ರಸಾದ್ ಜೊತೆ ಆಂಕರ್ ಸಂಗೀತ ನಿರಂತರ ಸುದ್ದಿಗಾಗಿ ನೋಡುತ್ತಾ ಇರಿ ಸಂಗೀತ YT ಚಾನಲ್ ಶ್ರೀದುರ್ಗ ಚಾನಲ್
ರಂಜಿತ್ ಪ್ರಸಾದ್ ಮಣಿಪಾಲದ ಅಲ್ಪ ಉಲ್ಲೇರು ಪ್ರಸಾದ್ನ ಪ್ರಸಾದನ್ನೆಲ್ಲ ಮಣಿಪಾಲಡೆ ಸ್ವಾತಿ ಮುತ್ತಿನ ಮಳೆ ಹನಿಯೇ ಮೆಲ್ಲ ಮೆಲ್ಲನೆ ಧರೆಗಿಳಿಯೇ ನಾನೊಂದು ತೀರ ನೀನೊಂದು ತೀರ ಮನಸ್ಸು ಮನಸ್ಸು ದೂರ ಪ್ರೀತಿ ಹೃದಯ ಭಾರ ಅಂದವೋ ಅಂದವೋ ಕನ್ನಡ ನಾಡು ಓಂ ಶಕ್ತಿ ಪರಾಶಕ್ತಿ ಓಂ ಶಕ್ತಿ ಪರಾಶಕ್ತಿ. ಎಲ್ಲವೂ ಗಮನ ಇಟ್ಟು ಕೇಳಿ. ಈಶಾ ಅಮ್ಮ ನಮ್ಮಮ್ಮ, ಶಂಕರಣ್ಣಗೆ ಅಮ್ಮ ಅಲ್ಲವೇ ಅಲ್ಲ, ಸರಿತಾಗಿ ಅಂಕಲ್ ಆಗಿದ್ದಾರೆ, ಇದೇ ಸತ್ಯ, ಎಲ್ಲರೂ ಕೇಳಬೇಕು, ನಿತ್ಯ ಇದೇ ದಿಟ್ಟ ನಿರಂತರ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಕೃಷ್ಣಣ್ಣನವರು. ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಕೃಷ್ಣಣ್ಣ. ಬಾಯ್ ರಂಜಿತ್, ಟೇಕ್ ಕೇರ್ ಅಂತ ಹೇಳ್ತಾ ಇದ್ದಾರೆ ಪ್ರೀತಿ ಸಿಸ್. ನಾನೊಂದು ತೀರ ನೀನೊಂದು ತೀರ ಮಧುರ ಮಧುರ ಅಂತ ಹೇಳ್ತಿದ್ದಾರೆ ಈ ಕೃಷ್ಣಣ್ಣ. ಅಣ್ಣ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ ಸಿಸ್. ಬಾಯ್. ಓಕೆ ಪ್ರೀತಿ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬಂದು ಸಪೋರ್ಟ್ ಮಾಡ್ತೀನಿ. ಥ್ಯಾಂಕ್ ಯು ಸೋ ಮಚ್ ಪ್ರೀತಿ ಸಿಸ್. ಪ್ರೀತಿ ತಂಗಿ ಇರು ಅಂತ ಹೇಳ್ತಾ ಇದ್ದಾರೆ ಕೃಷ್ಣಣ್ಣ. ಪ್ರೀತಿ ಲಾಗ್ ಪ್ರಸಾದ್ ಬಾಯ್ ಅಂತ ಪನೊಂದುಲ್ಲೇರು, ಪ್ರಸಾದಣ್ಣ ಬಾಯ್ ಪನೊಂದುಲ್ಲೇರು. ಸ್ವಾತಿ ಮುತ್ತಿನ ಮಳೆ ಹನಿಯೇ ಮೆಲ್ಲ ಮೆಲ್ಲನೆ ಧರೆಗಿಳಿಯೇ. ಕೃಷ್ಣ ಅಣ್ಣ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಅಣ್ಣ. ಎಂಡ ಮಾಡ್ತೇನೆ. ಥ್ಯಾಂಕ್ ಯು ಸೋ ಮಚ್ ಅಣ್ಣ. ನಿಮ್ಮ ಜೊತೆ ಕೋಪ ಪ್ರೀತಿ ತಂಗಿ ಎಂಡೇನು 4 ಗಂಟೆಗೆ ಸ್ಟಾರ್ಟ್ ಮಾಡಿದ್ದೇನೆ ಅಣ್ಣ. ಪ್ರೀತಿ ತಂಗಿ ಯಾಕೆ ಕೋಪ? ಹೌದು, ಕೋಪ ಯಾಕೆ ಪ್ರೀತಿ ತಂಗಿ? ಪ್ರೀತಿ ಸಿಸ್ ಕೋಪದಾಯೇ ಬರಲ್ಲ ಕೋಪ ನಿಮ್ಮ ಜೊತೆ. ಓ ಅದಕ್ಕೆ ಕೋಪವಾ? ಪ್ರೀತಿ ತಂಗಿ ಲೈಫ್ ಟೈಮ್ ಚೇಂಜ್ ಆಯಿತಾ ಅಂತ ಕೇಳ್ತಾ ಇದ್ದಾರೆ ಅಣ್ಣ. ತುಂಬ ಬ್ಯುಸಿನಾ ಅಂತ ಕೇಳ್ತಾ ಇದ್ದಾರೆ ಕೃಷ್ಣಣ್ಣ ಅವರು. ಸ್ವಾತಿ ಮುತ್ತಿನ ಮಳೆಹನಿ ಅಂತ ಸಪೋರ್ಟಿಂಗಲ್ಲಿದ್ದಾರೆ. ಅವು ಮಾತ್ರ ಅಂಡ್ ಈರು ಒಂಜಿತೀರ ಯಾನು ಒಂಜಿತೀರ ಅಂದು ಪ್ರಸನ್ನ ಈರು ಕಾರ್ಕಳ್ದು ಯಾನು ಮುಳು ಸುರತ್ ಕಳ್ದು ಬಕ ಪ್ರೀತಿಸಿ ಉಡುಪಿಡು. ಕೃಷ್ಣಣ್ಣ ನೀವೆಲ್ಲಿ ಬೆಂಗಳೂರಾ? ಕೃಷ್ಣನ್ ಅವರು ಸಪೋರ್ಟಿಂಗಲ್ಲಿದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ಇಲ್ಲ ನನ್ನ ಅದೇ ಟೈಮಿಂಗ್ಸ್ 12 to 2 ಅಂತ ಹೇಳ್ತಾ ಇದ್ದಾರೆ. ಚಿನ್ನದ ಮಲ್ಲಿಗೆ ಹೂವೆ ಅಂತ ಹೇಳ್ತಾ ಇದ್ದಾರೆ. ಬಾಯ್ ಆಲ್ ಅಂತ ಹೇಳ್ತಾ ಇದ್ದಾರೆ. ಬಾಯ್ ಪ್ರೀತಿಸ್, ಬಾಯ್. ಥ್ಯಾಂಕ್ ಯು ಸೋ ಮಚ್. ಕೃಷ್ಣಣ್ಣ ಅವರು ಸಪೋರ್ಟಿಂಗಲ್ಲಿದ್ದಾರೆ. ಥ್ಯಾಂಕ್ ಯು ಕೃಷ್ಣ ಬ್ರೋ. ಥ್ಯಾಂಕ್ ಯು ಕೃಷ್ಣಣ್ಣ. ಥ್ಯಾಂಕ್ ಯು. ಪ್ರೀತಿ ಸಿಸ್ ಓಕೆ ಅಣ್ಣ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ತಂಗಿ ಅಂತ ನಗಡ್ತಾ ಇದ್ದಾರೆ ಕೃಷ್ಣಣ್ಣ ಶಿವಮೊಗ್ಗ. ಓ ಕೃಷ್ಣಣ್ಣ ಶಿವಮೊಗ್ಗದವರ. ಯಾನ್ ಕಾರ್ಕಳತ್ ಉಡುಪಿಯತೆ ಪ್ರಸಾದಣ್ಣ ಇರು ಉಡುಪಿಯ ಅಣ್ಣ. ಅತ್ತಿಗೆ ಹೇಗಿದ್ದಾರೆ ಅಂತ ಕೇಳ್ತಾ ಇದ್ದಾರೆ. ಓಕೆ ಸಿಸ್, ಬಾಯ್ ಪ್ರೀತಿ ಸಿಸ್, ಬಾಯ್. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಪ್ರಸಾದಣ್ಣ ಥ್ಯಾಂಕ್ ಯು ಸೋ ಮಚ್. ಸಿ ಯು ಪ್ರೀತಿ ಅಂತ ಹೇಳ್ತಾ ಇದ್ದೆ ಪ್ರಸಾದಣ್ಣ. ಸಂಗೀತ ಅವರೇ ಸಿ ಯು. ಓಕೆ ಪ್ರಸಾದಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಕೃಷ್ಣಣ್ಣ ನಗಡ್ತಾ ಇದ್ದಾರೆ. ಪ್ರೀತಿ ತಂಗಿ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಕೃಷ್ಣಣ್ಣ ನಾನು ಲೈವ್ ಎಂಡ್ ಮಾಡ್ತಾ ಇದ್ದೇನೆ. ನೀವು ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಧನ್ಯವಾದಗಳು ಕೃಷ್ಣಣ್ಣ. ನಾಳೆ ಬೆಳಿಗ್ಗೆ 8 ಗಂಟೆಗೆ ಮತ್ತೆ ಸಾಯಂಕಾಲ 4 ಗಂಟೆಯಿಂದ 5:30 ತನಕ ಲೈವ್ ಉಂಟು. ಬಂದು ಸಪೋರ್ಟ್ ಮಾಡಿ. ಥ್ಯಾಂಕ್ ಯು ಸೋ ಮಚ್ ಕೃಷ್ಣಣ್ಣ. ಪ್ರೀತಿ ತಂಗಿ ಭಾವ ಮಕ್ಕಳು ಹೇಗೆ ಇದ್ದಾರೆ ಅಂತ ಕೇಳ್ತಾ ಇದ್ದಾರೆ. ಪ್ರೀತಿಸಿ ಸುಳ್ಳಾರಾ ಕೃಷ್ಣಣ್ಣ? ಪ್ರೀತಿಸಿ ಹೋದ್ರು ಕಾಣಬೇಕು. ಕೃಷ್ಣಣ್ಣ ನಗಡ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ಆರಾಮ್
ಎಲ್ಲರೂ ಅಂತ ಹೇಳ್ತಾರೆ, ಆರಾಮಣ್ಣ ಎಲ್ಲರ ಅಂತ ಹೇಳ್ತಾರೆ, ಎಲ್ಲರೂ ಆರಾಮಾಗಿದ್ದಾರೆ ಅಂತೆ. ಓಕೆ, ಬಾಯ್ ಬಾಯ್ ಎಲ್ಲರಿಗೂ. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ ಎಲ್ಲರಿಗೂ ಥ್ಯಾಂಕ್ ಯು ಸೋ ಮಚ್. ಲೈವಿಗೆ ಒಂದು ಲೈಕ್ ಕೊಡಿ ಎಲ್ಲರಂತ ಹೇಳ್ತಾ ಇದ್ದಾರೆ. ಎಲ್ಲರಿಗೆ ಧನ್ಯವಾದಗಳನ್ನು ಹೇಳುತ್ತಾ ನಮ್ಮ ಕೃಷ್ಣನ ಥ್ಯಾಂಕ್ ಯು ಸೋ ಮಚ್. ನನಗೆ ಮಕ್ಕಳು ಇಬ್ರು, ಒಬ್ಬ 10th ಅಲ್ಲಿದ್ದಾನೆ, ಇನ್ನೊಬ್ಬ 3rd ಸ್ಟ್ಯಾಂಡರ್ಡ್ ಅಲ್ಲಿ. ಪ್ರೀತಿ ಲಾಗ್ ಬಾಯ್ ಅಂತ ಹೇಳಿದೆ. ಬಾಯ್ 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 ಆಲ್. ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ ಎಲ್ಲರಿಗೂ ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ ಆಲ್. ಬಾಯ್ ಕೃಷ್ಣನ, ಬಾಯ್ ಪ್ರೀತಿಸಿಸ್, ಬಾಯ್ ಪ್ರಸಾದನ್ನ, ಬಾಯ್ ರಂಜಿತ್, ಮತ್ತೆ ಎಲ್ಲರಿಗೂ ಬಂದ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು. ಸಂಗೀತ ತಂಗಿ ಸೂಪರ್ ಅಂತ ನಗರ್ತಾ ಇದ್ದಾರೆ. ಹೌದಾ ಕೃಷ್ಣನ, ಸೂಪರಾ? ಇಬ್ಬರು ಗಂಡು ಮಕ್ಕಳು ನನಗೆ. ಓಕೆ, ಬಾಯ್ ಆಲ್.